ಬಕ್ಕ ನಿಕ್ಲಿಗೆ ನೆತ್ತ ಯೂನಿವರ್ಸ್ದ ಬಗ್ಗೆ, ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ, ಸ್ಪಿರಿಚುವಲ್ ಬಗ್ಗೆ, ರಿಚುವಲ್ ಬಗ್ಗೆ ನಂಬರ್ಸ್ ಏನು ಕೊಪ್ಪೇತ ಆ ನಂಬರ್ಸ್ ಬರಿದಾಯ್ಬೇಕ ಅವು ಆಂಡ್ ಪಣ್ಣದು ಇಮ್ಯಾಜಿನ್ ಇದಿನ 24 hours 2 ಇಯರ್ ತಿಕ್ಕು ನಾನು 2 ಪೆನ್ ಟೆಸ್ಟ್ ಮನ್ಪೆ ಅವು ಸಪೋಸ್ ನಿಕ್ಲಿಗೆ 2 ಇಯರ್ ತಿಕ್ಕ ಮುಂಚೆ ನಾನು ಸೇವಿಂಗ್ಸ್ ಮಾಡ್ತದೆ ಆ ಸೇವಿಂಗ್ಸ್ ಕಾಸು ನಾನು ಮುರಣಿ ಐಫೋನ್ ಎತ್ತೀನಿ ಆ ಸೇವಿಂಗ್ಸ್ದ ಕಾಸು ನಾನು ಕರಿಮಣಿ ಎತ್ತೀನಿ ಅಂಚೆ ನಾನು ಇಲ್ಲದ ಜವಾಬ್ದಾರಿ ಇಲ್ಲ ಎನ್ನ ತರತೀನಿ ಮಾಡುದು ಬಕದಾದ ಗೊತ್ತು ನಿಕ್ಲ ಪೊರ್ಲು ತೀರ ಕಾತೊಂದು ಉಪ್ಪಿರತ್ತ ಫ್ಯಾಮಿಲಿ ಅವಡು ನಿಕ್ಲ ಹೇಟಸ್ ಅವಡು. ನಮಸ್ತೆ ಮಾತಾ ಎಂಚೆಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನ್ನು ಥರ್ಸ್ಡೇ ಏನಕ್ಕೆ ಲಾಸ್ಟ್ ವೀಕೆ ಬಂದಿತ್ತೆ ಥರ್ಸ್ಡೇ ವಾಸ್ತು ಟಿಪ್ಸ್ ಅಂಚೆನೆ ಮ್ಯಾನಿಫೆಸ್ಟೇಷನ್ಗ ಅಂಚೆನೆ ರಿಚುವಲ್ಸ್ಗ ಒಂಜಿ ನಂಬರ್ ಪತ್ತೊಂದು ಬರೋದಿಲ್ಲ ಪಂಡದು. ಸೊ ಇನಿ ನಿಕ್ಲೆ ವಾಸ್ತು ಟಿಪ್ಸ್ ಮ್ಯಾನಿಫೆಸ್ಟೇಷನ್ ಪೂರ ನಂಬರ್ ಕೊರ್ಪೇನು ಅಂಚೆನೆ ನಿಕ್ಲಿಗೆ ಎನ್ನ ಇನಿ ಒಂಜಿ ತರಕಾರಿ ಥರ್ಸ್ಡೇ ದಾನಿ. ಸೊ ಎನ್ನ ಜಾಟಿಲ್ ದೊಟ್ಟಿಗೆ ನಿಕ್ಲಿಗೆ ಪೂರ ಟಿಪ್ಸ್ ಎಲ್ಲ ಪನ್ಪೇನು ಅಂಚ ಬಕ್ಕ ಈಗ ಭಾರಿ ಖುಷಿ ಅವನು ದಾದ ಅಂತ ಪನ್ನಾಗ ಮಸ್ತ್ ಜನ ಇನ್ಸ್ಟಾಗ್ರಾಮ್ ಬರ್ತದ ಅಕ್ಕನ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಾಡ್ತಂದಿರು ಮಸ್ತ್ ಎಡ್ಡೆ ಆತನಿಗೆ ಅಂಚೆನೆ ಹೊಸ ಜನ ಬರೋದಿಲ್ಲ ಲೇಡೀಸ್ ಸ್ಪೆಷಲಿ ಅದು. ಸೊ ಅಕ್ಕನ ಪಾಪ ಪ್ರಾಬ್ಲಮ್ಸ್ ಶೇರ್ ಮಾಡ್ತಂದಿರು ಐಕ್ ತಕ್ಕ ಏನು ನಂಬರ್ಸ್ ಎಲ್ಲ ಕೊರೊಂದಿಲ್ಲ. ಕೆಲದಕ್ಲಿಗೆ ರಿಸಲ್ಟ್ ಬರೋದುಂಡಿಗೆ, ಕೆಲದಕ್ಲಿಗೆ ಫೆದರ್ಸ್ ತೋಜೊಂದುಂಡಿಗೆ, ಕೆಲದಕ್ಲಿಗೆ ಏಂಜಲ್ ನಂಬರ್ಸ್ ತೋಜೊಂದುಂಡಿಗೆ. ಸೊ ಒಂದು ಯೂನಿವರ್ಸ್ ಕನೆಕ್ಟ್ ಆಗ್ಬೇಕನ್ನಿಕ್ಲಿ ಒಂಜೊಂಜಿ ತೋಜನ ಸಿಂಪ್ಟಮ್ ಪೂರ. ಸೊ ಒಂದೇನೆ ನಾನು ಪ್ರತಿ ಸಲ ಅನ್ಪನ್ಪೀನಿ 100% ಬಿಲೀವ್ ದಿದ್ದು ಮನ್ಪಲೆ ಟ್ರಸ್ಟ್ ದಿದ್ದು ಮನ್ಪಲೆ ಬಕ್ಕ ಐತನೇ ಬಗ್ಗೆ ಚಿಂತನೆ ಮನ್ಪೆರ ಬಲ್ಲಿ ಯೂನಿವರ್ಸ್ದ ಮಿರಾಕಲ್ ತೂಪ ಒಂದೇ ಪೋಪುಂಡು ಬಕ್ಕ ಒವೇ ಒಂಜಿ ಬೇಲೆ ಆಪುಜಿ ನೆನ್ನೊಚ್ಚಿ ನೆಗೆಟಿವ್ ಥಿಂಕ್ ಪನ್ಪುಜಿ ಒಂಜಿ ನಂಬರ್ಸ್ ಏನು ಕೊಪ್ಪೇತ ಆ ನಂಬರ್ಸ್ ಬರಿದಾಯ್ಬೇಕ ಅವು ಆಂಡ್ ಪಣ್ಣದು ಇಮ್ಯಾಜಿನ್ ಮನ್ಪುಡು ನಿಕ್ಲು ಒವೇ ಒಂಜಿ ವಸ್ತುನ ಒಂಜಿ ಪಡೆಯೋಡಣ್ಣ ಆ ವಸ್ತು ಆತನ ನಿಕ್ಲ ಕೈಟ್ ಬೈದನ್ ಪನ್ಪಿನ ಒಂಜಿ ಇಮ್ಯಾಜಿನ್ ಮನ್ಪುಡು ಅಪ್ಪಾಗ ಮಿರಾಕಲ್ ಅದು ಬಕ್ಕ ಯೂನಿವರ್ಸ್ ಕನೆಕ್ಟ್ ಆದ ನಿಕ್ಲಿಗೆ ಆ ಬೇಲೆ ಒಂಜಿ ಮಂತೊಂದು ಪೋಪುಂಡು ಸಕ್ಸಸ್ ಆಗ್ತದೆ. ಎಷ್ಟೋ ಜನ ಈ ಒಂಜಿ ನಂಬರ್ಸ್ ಪೂರ ಯೂಸ್ ಮಂತದ್ದು ಸಕ್ಸಸ್ ಆತಿನಕ್ಲು ಉಳ್ಳೇರು ನಿಕ್ಲ ಎದೋಡಿ ಆನೆ ಉಳ್ಳೇನು. ಸೊ ಒಂದೇನು ಟ್ರಸ್ಟ್ ದಿದ್ದು ಮನ್ಪಲೆ ಬಕ್ಕ ಒಂಜಿ ಖುಷಿ ಅದು ನೆಗೆಟಿವ್ ಥಿಂಕ್ ಮನ್ಪೆರ ಬುಡಚಿ ಯಾನು ಲಾಸ್ಟ್ ಟೈಮ್ ಏನೋ ಒಂಜಿ ಫ್ಯಾಮಿಲಿದ ಮ್ಯಾಟರ್ ಪನ್ನಾಗ ಏನು ಬುಲ್ತದಿತ್ತೇನು ದೇಪನ್ನ ಲೋ ಫೀಲ್ ಮಂತೊಂದಿತ್ತೇನು ನಮಕ್ ಎನರ್ಜಿ ಲೋ ಅನ್ನೋದ ನಮಕ್ ಬುಲ್ತದೆ ಪೋಪುಂಡು ಬೊಕ್ಕ ಮೆಡಿಟೇಷನ್ ಅಂದ್ರೆ ಯಾನ್ ಲಾಸ್ಟ್ ವೀಕ್ಲ ಬಂದಿದ್ದೇನೆ ಮೆಡಿಟೇಷನ್ ಮನ್ಪಲೇನು ಮೆಡಿಟೇಷನ್ ವ್ಯಾಯಾಮ ಮನ್ಪರೆ ಪನ್ಪಿನ್ ಪನ್ನಾಗ ನಮ್ಮ ಒಂಜಿ 10 ನಿಮಿಷ ನಾವು ಧ್ಯಾನ ಹುಡ್ಕೊಂಡಾಗಲ್ಲ ನಮಕ್ ಹೆಂಚಿನ ಸಾಧನೆ ಮನ್ಪೆರಂಡು ಅವೇನು ಪೂರ ಪಿಕ್ಚರ್ ರೀತಿ ಇಮ್ಯಾಜಿನ್ ಮನ್ಪೋಡು ಮೆಡಿಟೇಷನ್ ಗೊತ್ತಾನ ಕೂಲ್ ಕಾಮ್ ಅದು ಕುಲ್ಲೋಡು ಮೆಡಿಟೇಷನ್ ಮನ್ಪೋಡು ನೆಟ್ ಬೆನಿಫಿಟ್ ದಾದಂದ ಪನ್ನಗ ನಿಕ್ಲಿಗೆ ಸ್ಟೂಡೆಂಟ್ಸ್ ಎಲ್ಲ ಕಾನ್ಸಂಟ್ರೇಷನ್ ಬರ್ಪುಡು ಬೊಕ್ಕ ಡಿಪ್ರೆಷನ್ ಮೈಂಡ್ ಇತ್ತು ನಂಗೆ ಅವು ಪೂರ ಪೋಪುಂಡು ಹೆಚ್ಚಿನಕ್ಲಿಗೆ ಡಿಪ್ರೆಷನ್ ಉಪ್ಪುನು ಅವು ಪೂರ ಕೂಲ್ ಆದುಪ್ಪುನು ಮೈಂಡ್ ಫ್ರೀ ಉಪ್ಪುನು. ಸೊ ಯಾನ್ ಮಂತೊಂದಿತ್ತು ನಾನು ನಡುಟರ ಬುಡಿಯನ್ ಮೆಡಿಟೇಷನ್ ಪಂಡ ಎನ್ನ ಬಾಡಿ ಹೆವಿ ಒಂದು ಪನ್ನಗ ಎಂಕ್ ಲೇಸಿನೆಸ್ ಸ್ಟಾರ್ಟ್ ಆಗ್ತದೆ ಅಂಚ ಬೊಕ್ಕ ಕೂಡ ಸ್ಟಾರ್ಟ್ ಒಂದು ಎಂದು ನಗ ಕೂಡ ಮನ್ಪೇನ ಅಂಚ ಮೆಡಿಟೇಷನ್ ಆ್ಯಪಲ್ಲಿ ಮನ್ಪುನಕ್ಲು ಬುಡೋಚಿ ಒಂದೇಟು ಮಸ್ತ್ ಬೆನಿಫಿಟ್ ಆಪುಂಡು ನಿಕ್ಲಿಗೆ ಒಂಥರ ಬಾಡಿಲಿ ಒಂಥರ ರಿಲೀಫ್ ಆಪುಂಡು ಮೈಂಡ್ ಫ್ರೀ ಉಪ್ಪುಂಡು ಅಂಚೆ ಪೂರ ಯಾನ್ ಲಾಸ್ಟ್ ಟೈಮ್ ಮಂತದಿಜ್ಜ ಅಂಚ ಅದು ಲೋ ಫೀಲ್ ಅದು ಬೊಕ್ಕ ನಮಕ್ ನಮ್ಮ ಫ್ಲಾಶ್ ಬ್ಯಾಕ್ ಏನು ನನಗೆ ಏರೆಗ್ಲ ಬುಲ್ಪೆರ ಬರಂದಿನಕ್ಲಿಗ್ಲ ಬುಲ್ಪೆರ ಬರ್ಪುಂಡೆವು ಬೊಕ್ಕ ನಮ್ಮೊಂಜಿ ಆಯ್ನ ನಮ್ಮೊಂಜಿ ಲೈಫ್ ಆಯ್ನ ಒಂಜಿ ಪಾಠ ಬಣ್ಣದ ಎನ್ನದು ಆಯ್ಕೆ ಪಿರ ಪೋಪುನತ್ತು ಫ್ಲಾಶ್ ಬ್ಯಾಕ್ಗೆ ಪೋಪುನತ್ತು ಅವು ಒಂಜಿ ಪಾಠ ಬಣ್ಣದ ಎನ್ನದು ಎದುರ್ಪೋಡು ಆ ಒಂಜಿ ಪಾಠ ನಮ್ಮ ಕಲ್ಪೋಡು ಕಲ್ತದ್ದು ಕೂಡ ಪಿರ ಬುಲ್ಕಲು ಬೂರ್ನತ್ತು ಎದುರ್ಬೋದು ನಮ್ಮ ಕಲ್ತದ್ದು ಏಪಲ ನಮ್ಮ ಒಂಜಿ ಇನ್ಸ್ಪೈರ್ಡ್ ಆದ ನಮ್ಮೊಂಜಿ ಮಿತ್ ಗ್ರೋತ್ ಅವನ್ ಬಂದಾಗ ನನ್ನ ರೇಗ್ ಪನ್ಪುನತ್ತು ನಮಕೊಂಜಿ ಕೆಪಾಸಿಟಿ ಬೋರ್ಡ್ ಗೊತ್ತಾನ. ಸೊ ಆ ಒಂಜಿ ಡಿಪ್ರೆಷನ್ ಬರ್ತದು ಒಂಜಿ ದಾದಾನಲ ಮನ್ಪುನು ಪತ್ತುನು ಅಂಚಪುರ ಆಯರ ಬಲ್ಲಿ 5 ಪಾಠ ಕಲ್ತದ್ದು ರಬಕ ಫೀನಿಕ್ಸ್ ಪಕ್ಷಿಲಕನೆ ಲಕ್ಕೋಡು ಮಿತ್ತು ಲಕ್ಕದು ಒಂದು ನಮ್ಮ ಕುಡೋರೇಗ ಮೋಟಿವೇಟ್ ಮನ್ಪುಲಕನೆ ಆವೋಡು ಲೈಫ್ ಅಂಚ. ಸೊ ಯಾನು ಆ ಒಂದು ಕಲ್ತದೆ ಅನ್ನ ಪಾಠ ಉಂಟು ಐಟು ಮಸ್ತ್ ಕಲ್ತದೇನು ಬಕ್ಕ ಅಂಚೆನೆ ಯಾನು ಒಂಜಿ ಎನ್ನ ಎಂಚಿನ ಮೇನ್ ಗೋಲ್ ಇತ್ತು ಲೈಫ್ ದಾದ ಅಚೀವ್ಮೆಂಟ್ ಬರೋ ನಾವೇ ನಾನು ಪಡೆಯೊಂದು ಬರೋದಿಲ್ಲೇನು ಬೊಕ್ಕ ಒಂದು ಈ ಒಂಜಿ ಮ್ಯಾನಿಫೆಸ್ಟೋದ ನಂಬರ್ ಎಂಕ್ ಏತ್ ಲೈಫ್ ಮಿರಾಕಲ್ ಕನದನ್ ಪನ್ನಾಗ ಯಾನು ಎನ್ನೆ ರಾವದಿನ ಪೂರ ಪಡೆದು ಬೈದೇನು ನಿಕ್ಲು ತೂದೇಪರ್ ಲಾಸ್ಟ್ ಒಂಜರ ತಿಂಗಳಾಂಡು ಐಫೋನ್ 15 Pro Max ದೇತಂದೆ ತುಲಿ
ಅವು ಒಂಜಿ ಒಂಜಿ ಡ್ರೀಮ್ ಇತ್ತಲು ಯಾನು ಅವೇ ಒಂಜಿ ಮ್ಯಾನಿಫೆಸ್ಟೋದ ನಂಬರ್ ಮೈಂಡ್ ಹಿಡ್ದಿದೆ ಐತ ಬಗ್ಗೆನೆ ಒಂದು ಆ ಟೆಕ್ನಿಕ್ ನಂಬರ್ ಯೂಸ್ ಮಂತೊಂದು ಮೈಂಡ್ ಹಿಡ್ಕಂತದ್ದು ಅವು ಪಡೆಯರ್ ಬೋಡಿತ್ತು ನಿಂಗೆ ಪಡಿತೇನೆ ದಯಪಣ ಐಫೋನು 15 Pro Max ದೆತೊಂದಿದ್ದಾಯದಿಂದ ಪನ್ನಾಗ ಇಂಕ್ಲೆಗೆ ಯೂಟ್ಯೂಬ್ ಅನ್ನಕ್ಲೆ ಮೇನ್ ಬೋರ್ಡು ಕ್ಲಾರಿಟಿ ಬೋರ್ಡು ವಿಡಿಯೋ ಕ್ಲಾರಿಟಿ ಇತ್ತನ ಮಾತ್ರ ಹೆಚ್ಚಿನ ಜನಕ್ಲೆಗ್ ರೀಚ್ ಆಪುನು ರೆಕಮೆಂಡೇಶನ್ಗಳ ಹೋಗ್ನು ವಿಡಿಯೋ ಕ್ಲಾರಿಟಿ ಜಿನ ಪೋಪುಜಿ ಸೊ ಯೂಟ್ಯೂಬ್ ಅನ್ನಕ್ಲೆ ಮೇನ್ ಕ್ಲಾರಿಟಿ ಬೋರ್ಡು ಅಂಚೆನ ಐಫೋನ್ ದೆತ್ತೊನ್ನಗಲ ಏನು ಎನ್ನೊಂದು ಇತ್ತೇನು ಮಗಡ ಕೇಂಡೇನು ಸಜೆಷನ್ ಕೇನೆ ದಯಪಣ ಆಗ ನಾಲೆಜ್ ಜಾಸ್ತಿ ಇಪ್ಪುನು ಗೋಪ್ರೋ ಒಂದು ಉಪ್ಪುಣತ್ತ ಕ್ಯಾಮರಾ ಅವು ಐಫೋನ್ ಒಂದು ಐಕೆ ಬನ್ನಿ ಗೋಪ್ರೋ ದಿತ್ತೊಂಡ ಐಟು ಒಂದು ವಿಡಿಯೋ ಪೂರ ರೆಕಾರ್ಡ್ ಹಾಪುನು ಬೊಕ್ಕ ಅವಿಂದಿತ್ತು ನಮ್ಮ ಲ್ಯಾಪ್ಟಾಪ್ ಸ್ಟೋರೇಜ್ ಮನ್ಪುಡು ಐತ ಐಟ್ ಎಡಿಟಿಂಗ್ ಮನ್ಪುಡು ಐಫೋನ್ ಉಡಂಡ ಐಟೆ ನಮಕ್ ಆ್ಯಪ್ ಉಪ್ಪುನತ್ತೆ ಎಡಿಟಿಂಗ್ ಆ್ಯಪ್ ಐಟೆ ಕಂಟಿನ್ಯೂ ಮಂತೊಂದು ಪೋಲಿಂದು ಐಕೆ ಏನು ಗೋಪ್ರೋ ದೆತ್ತೊನ್ನಲ್ಲ ಬೊಕ್ಕ ಒಂದಿನ ದೆತ್ತೊಂದೇನು ಅಂಚೆ ನಿಕ್ಲಿಗೆ ಗೊತ್ತುನದ ಐಫೋನು 15 Pro Max ರೇಟ್ ಏತೊಂಡು ಐತ ವೀಡಿಯೋಲ ಪಾಡ್ದೇನು ತೂಲಿ ನಿಕ್ಲು ಸೊ ಯಾನ ಎಂಚಿನ ಪಡೆಯರುಂಡು ಅವೇನು ಪೂರ ಪಡೆಯೋದು ಬರೋದಿಲ್ಲ ದಯಪಂಡ ನಮ್ಗೆ ಐತೊಟ್ಟಿಗೆ ನಮ್ಮ ಹಾರ್ಡ್ ವರ್ಕ್ಲ ಬೋಡು ಒಂಜಿ ವಸ್ತು ದೆತ್ತು ನೋಡೋಣ ಶಾರ್ಟ್ ಕಟ್ ಇಡ್ಪಾರ ಬಲ್ಲಿ ನಮ್ಮ ಓ ಜಾಬ್ ಮಂತಂದಲ್ಲ ಐಟ್ ಒಂಜಿ 100% ಅದು ಹಾರ್ಡ್ ವರ್ಕ್ ಮನ್ಪುಡ ಐತ ನಿಕ್ತೆ ಆತು ಒಂದು ನಮ್ಮ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರ್ನ ಮಾತ್ರ ನಮಕೊಂತ ಯೂನಿವರ್ಸ್ ಮಿರಾಕಲ್ ಗುರುಬಲ ಒಂದು ಪೂರ ಕೊರ್ದು ನಮ್ಗೆ ರಿಸಲ್ಟ್ 100% ಸಕ್ಸಸ್ ಆಪ ನಮ್ಮ ಬೇಲೆ ಪತ್ತನಲ್ಲ ಅಂಚ ಸೊ ಯಾನ ಅವು ಒಂಜಿ ಮಂತೆ ಬಕ್ಕ ಇಂಕ್ ಗೋಲ್ಡ್ದ ಬೋರ್ಡ್ ಇತ್ತು ಗೋಲ್ಡ್ದೇನು ಪಣ್ಣ ಯಾನು ಏಪನೆ ಒಂದು ಯಾನು ಪಂಡ್ಯದ ಇಟ್ಟು ಯಾನ ಕೈಮಣಿ ಫಸ್ಟ್ ದಿತ್ತು ನಾನು ಮಾರ್ದಿತ್ತೆ ಒಂಜಿ ಬಂಗದ ಟೈಮ್ ಸೊ ಯಾನ ಅವು ಒಂಜಿ ಗೋಲ್ದಿದ್ದಿತ್ತೆ ನಮ್ಮ ಒಬ್ಬೇ ಒಂಜಿ ವಸ್ತು ದೆತ್ತೊನ್ನಗಲ್ಲ ಏರೆಗ್ಲು ಒಂಜಿ ಶೇರ್ ಮನ್ಪುಚ್ಚಿ ನೀಗ್ಲು ಯಾನ ಆ ವಸ್ತು ದೆತ್ತೊನೊಂದಿಲ್ಲ ಈ ವಸ್ತು ದುಂಬೆ ಪನ್ನೊಚ್ಚಿ ದುಂಬೆ ಪಂಡ ಒಬ್ಬೇ ಒಂಜಿ ಬೇಲೆಲ್ಲ ನಿಕ್ಲ ಪೂಜಿ ಮಸ್ತ್ ನೆಗೆಟಿವ್ ಜನಕ್ಲು ಉಪ್ಪಿರು ಹೆಚ್ಚಿನಕ್ಲು ಪಾಸಿಟಿವ್ ಜನಕ್ಲು ನಿಕ್ಲಿಗೆ ಇನ್ಸ್ಪೈರ್ಡ್ ಮನ್ಪಿರು ದೆತ್ತೊನ್ನ ಖುಷಿ ಪಡ್ವೇರು ಅಂಚಿನ ನಿಕ್ಲು ಒಟ್ಟಿಗೆ ತಿನ್ನಕ್ಲಿಗೆ ಜಲಸಿ ಹಾಕೊಂಡು ಸೊ ನಿಕ್ಲು ದೆತ್ತೊಂದು ಆಯ್ ಬಕ್ಕನಿ ಪನ್ಲೆ ಎಸ್ ಯಾನ್ ದೆತ್ತೊಂಡೆ ಪಣ್ಣದು ದೆತ್ತೊಂದು ಹಿಡಿದು ಏರ್ಲ ದಾಲ ಪನೊಚ್ಚಿ ಅಂಚ ದಯ ಪಂಡ ಈ ಎಕ್ಸಾಂಪಲ್ ದಯ ಪನ್ಪಿ ಬಡ್ಡ ಯಾನ್ ರೆಂಟ್ದೆಲ್ಲಡು ಒಂದು ಕಾರ್ದೆ ಪ್ಲಾನ್ ಪಡ್ದಿತ್ತೆ ಅಪ್ಪ ಯಾನು ಒಂಜಿ ಫಸ್ಟ್ ಒಂಜಿ ಜಾಬ್ ಡೆವಲಪ್ಮೆಂಟ್ ಆಫೀಸರ್ ಅದು ವರ್ಕ್ ಮಂತ್ ನಿಂತಿತ್ತು ಅಪ್ಪ ಆ ಟೈಮ್ ನಾನು ಬೇರೆ ಬಿಡ್ತೀನಿ ಮಾತ್ರ ಎಟ್ಟು ಕಾಸು ಇತ್ತು ನೈಟು ಅಪ್ಪ ನಾನು ಕಾರ್ ದೆಪ್ಪರೆ ಪ್ಲಾನ್ ಪಾಡ್ದಿತ್ತೆ ಆಯ್ತು ಪೂರ ಬ್ರೋಚರ್ ಪೂರ 19 ಇತ್ತೆ ಅಪ್ಪ ನಾನು ಕಾರ್ ದೆಪ್ಪನಾಗ ಪೂರ ಡಲ್ ಪಂತೇನೆ ನಾನು ಕಾರ್ ದೆಪ್ಪನ ಆ ಬ್ಲಾಕೇಜ್ ಬತ್ತು ಗೊತ್ತಲ್ಲ ಬ್ಲಾಕೇಜ್ ಬತ್ತಿ ಬಿಟ್ಟಿಗೆ ಕಾರ್ ದೆಪ್ಪೆ ಪಣ್ಣದು ಒಂಜಿ ತಿಂಗಳು ನನಗೆ ಕಂಡನಿಗೆ ಅವು ಮಂಗಳದೇವಿದ ಮರ ಬುಡ್ದು ಕಾರ್ ಕಟ್ಟದು 1.5 ವರ್ಷ ಇಲ್ಲದಲ್ಲ ನರಕ ಬೈದಿರು ಸೊ ಎವಿಲೈವ್ ಉಪ್ಪುನು ಕೆಟ್ಟ ದೃಷ್ಟಿ ಉಪ್ಪುನು ಕೊಟ್ಟ ಕಣ್ಣು ಉಪ್ಪುನು ಸೊ ಏರೆಲ್ಲ ಒಂಜಿ ವಸ್ತು ಪಡೆಯನಿಟ್ಟ ನಿಕ್ಕುಲು 2 ಡಂಗುರ ಹಾಕೋಚಿ ದಯಪಂಡ ಕೆಟ್ಟ ದೃಷ್ಟಿ ಇತ್ತು ನಾನು ಐತಾತ್ ಮಲ್ಲ ಒಂದು ಓಲೆ ಹೆಚ್ಚಿಗೆ ಅಂಚ ಸೊ ಯಾನು ಈತ್ ಪಂಡೆತ ನಾನು ಒಂಜಿ ರಪರಪ ಒಂಜಿ ಅಟಿಲ್ ಮನ್ಪನೆತ ನಡುಟ್ಟೆ ವಾಸ್ತು ಟಿಪ್ಸ್ಲ ಮ್ಯಾನಿಫೆಸ್ಟ್ ನಂಬರ್ ಬಕ್ಕೊಂಜಿ ರಿಚುವಲ್ಸ್ ನಂಬರ್ ಒಂಜಿ ಪಂದು ಕೊರ್ಪೆ ಓಕೆ ನುಪ್ಪು ದಿತ್ತೆ ತುಲೆ ನುಪ್ಪುದೊಟ್ಟಿಗೆ ನಾನು ಒಂಜಿ ಇನಿ ತರಕಾರಿ ಆಯ್ತಾ ಬಟಾಣಿ ಮಂತೊಂದುಲ್ಲೆ ಅಂಚೆ ಬಟಾಣಿಗ ಒಂದುಲ್ಲ ಬಕ್ಕ ಒಂಜಿ ಹಪ್ಪಳ ಉಪ್ಪಾಡು ಬಕ್ಕ ರಾತ್ರಿ ಮಿನಿ ದಾದಾಂಡ ಒಂಜಿ ಗೋಬಿಗಂತದ್ದು ಗೋಬಿ ಹಂಚಿ ಮನ್ಪೊಡು ಇಲ್ಲಡೆ ಮನ್ಪೊಡು ದಯಪಂಡ ಔಟ್ ಸೈಡ್ ದಾದ ಗೊತ್ತಲ್ಲ ತಿನ್ನ ಒಂಥರ ಎಪೇಪದ ಆಯಿಲ್ ಪಡುವರು ಒಂಥರ ಬಂಜಿಲ ಒಂಥರ ಮಸಾಲ ಕನೆ ಹಾಕೊಂಡು ಅಂಚ ಸೊ ಎತ್ತೆ ಉಪ್ಪು ಒಂಜಿ ದೀತೆ ನಾನು ಒಂಜಿ ಬಟಾಣಿ ನೀಡು ಪಾಡ್ದಿತ್ತೆ ನಾನು ಒಂಜಿ ಸಾಮಾಂಜತ್ತದ ಒಂಜಿ ರಪ್ಪೊಂಜಿ ಕಜಿಪೊನ್ಪೆ ಅಪ್ಪಗ ಏನು ಮಾಡಿ ಉಪ್ಪುಲ ಕಜಿಪುಲ ಹಣ್ಣು ಬಕ್ಕ ಕುಂಟು ಆಲ್ರೆಡಿ ವಾಶ್ ಆದಾತನು ಆಯ್ತಾ ನಡುಟೆ ನಿಕ್ಲಿಗೆ ಒಂಜಿ ಯಾನು ನಂಬರ್ಲ ಕೊರ್ಪೇನು ಓಕೆ
ಒಂದು ತಾರ ಎಡ್ಡೆಜ್ಜಿ ಒಂಥರ ಸೀಂತೆಲ್ಲ ನೋಡಿ ಉಂಟು ಕಜಿಲ್ಲ ಹಾಡ ಒಂತೆನೆ ಪೆರೆಯನ್ನು ರೇಪಲೆನ್ನ ಮಗ ಟೈಜಿನ ಹಸ್ಬೆಂಡ್ನ ಪೆರೆಪವನು ಇಲ್ಲಿ ಜೋಕುಲು ರಡ್ಡು ಜೋಕುಲೆಗ್ಲ ರಜೆ ಹಾಯ್ಲೆ ಒಂದು ರಡ್ಡು ಎಕ್ಸಾಮ್ ಉಂಡು ಎನ್ನ ಇಲ್ಲೇ ಮಗಕ್ಕೆ ಇತ್ತೆ ನನ್ನ ಇನ್ನಿ ರಜೆ ನನ್ನ ಸೋಮವಾರ ಮಂಗಳವಾರ ಆಯ್ತು ಎಕ್ಸಾಮ್ ಅಂಚೈತೆ ಸ್ಟಡಿ ಮಾಡ್ತಾರೆ ರಜೆ ಕೊಡ್ತೇರು ಅಕ್ಕನು ರಡ್ಡು ಜೋಕೆಲ್ಲ ಪುರ್ಲು ಜೈದ ಅಂಚೆ ಆನೆ ಮಕ್ಕ ಬೇರೇನಿ ಹೆಂಗೆ ಬೇರೆ ಅದು ಗೊತ್ತಲ್ಲ ಒಂಜಿ ಬ್ಯಾಕ್ ಪೇನ್ ಉಂಡಕ ಬಕ್ಕ ಒಂದು ಇಂಚಿನಪ್ಪ ಕೈ ಉಂಡದ ನೆಟ್ಟೆ ಆಯ್ತಾ ಒಂದೆತ್ತ ಮೂಲು ಮಿಡ್ಲುಡೆ ಹೊಟ್ಟೆ ಆಗಿ ಐಕೆ ನಕಲ್ಲ ನೆಪ್ಪೆರೆಪ್ಪವನು ನಾಲ್ಕು ಕುಲ್ಲೆವ ಐಕೆ ಯಾನು ಇರಪರಪ್ಪ ಉಪ್ಪು ಕಜಿಪೊಂಜಿ ಆಂಡ కొంచెం కొంచెం ಬೇರೆ ಹಾಕೊಂಡು ವಾರಡು 2 ಸಲ ಸೈಟ್ ವಿಸಿಟ್ ಹೋಗ್ಪೆ ಬಕ್ಕ LICದ ಒಂದು ಫೀಲ್ಡ್ ವರ್ಕ್ ಹೋಗ್ಪೇನು ಬಕ್ಕ ಬಾಕಿದ ಟೈಮ್ ಇಲ್ಲಡಿತ್ತು ನಲ್ಲ ದಾದಾಂಡಲೊಂಜಿ ಎನ್ನಂಜಿ ವರ್ಕ್ ಉಪ್ಪುಂಡು ಎನ್ನ ಪಂಡ ಕುಡಂಜಿಲ್ಲದೆ ದೇವನ ಚಾನಲ್ ಉಂಡದ ಐಕ್ಲ ಒಂದು ಮೋಟಿವೇಶನಲ್ ಕಂಟೆಂಟ್ ಕ್ರಿಯೇಟರ್ ಅದಿಲ್ಲದ ಸೊ ಐಕ್ಲ ಒಂದು ಪ್ರಿಪೇರ್ ಮಂತೊಂದಿಪ್ಪೆ ಏನ ಅಂತ ಇಂತು ಖಾಲಿಗುಳ್ಳು ಜನ ಎನ್ನ ಬೇಲೆ ಮಂತೊಂದಿಪ್ಪೆ ಅನ್ ಬೆನುಡತ್ತ ಅಂದ್ರೆ ಪಂಡ ಒಂಜಿ ಸ್ವಂತ ಇಲ್ಲ ಆಯ್ಬಕ್ಕ ನಮಕ್ ಒಂಜಿ ಕಮಿಟ್ಮೆಂಟ್ ಸುಮಾರು ಉಪ್ಪುಂಡು ಸೊ ನಮ್ಮ ಯಾನ ಇಂಥ ಪೀರಿಯಡ್ ವರ್ಕ್ಲ ಮಂತೊಂದುಲ್ಲೆ ಅಂಚಿನ ಈ ಮಿರಾಕಲ್ ನಂಬರ್ ಲಿಂಕ್ ಅಂತ ಹೆಲ್ಪ್ ಅವನುಂಡು ಸೊ ಯಾನು ಬಕ್ಕೊಂಜಿ ಯಾನು ಆ ನಂಬರ್ ಇಂಚಿನ ಪೂರ ಮಿರಾಕಲ್ ಆಂಡು ಪಂಪೇನು ಈ ಪಾಡೋದು ಫಸ್ಟ್ ಆಂಡುತ್ತಲ್ಲಿ ಒಂದು ಗ್ರೈಂಡ್ ಅದು ಬರ್ತದೆ ಇತ್ತದಾದು ಗೊತ್ತನ ಯಾನು ಇನಿ ಬಟಾಣಿ ಮಂತೊಂದುರ್ಲೆ ದೇಪಂಡ ಹಿಂಗೆ ಪನ್ನೀರ್ ಗೋಡಿತ್ತು ಮನ್ಪೆರೆ ಪನ್ನೀರ್ ದೊಡ್ಡ ಹಿಂಗೆ ಮಾರ್ಕೆಟ್ ಪೋಡು ಮಾರ್ಕೆಟಿಗೆ ಹೋದರೆ ಎನ್ನ ಗಾಡಿನ ಹಸ್ಬೆಂಡ್ ಕೊಂತೀರು ದೇಪಂಡ ಎನ್ನ ಕುಡಂಜಿ ಗಾಡಿ ಉಂಡತ್ತ ಇತ್ತ LICದ ಬೋನಸ್ ಒಂಜಿ 2 ವೀಲರ್ ದಿತ್ತಿದ್ದಿತ್ತೆ ಫಸ್ಟ್ದ ವರ್ಷಡು ಅವು ಆ ಒಂದು ಗಾಡಿ ಕಮ್ಮಿಡ್ಲೊಂಜಿ 12 ವರ್ಷ ಉಂಟ ಎನ್ನ ರನ್ ಅಂತ ಎಟ್ಟೆ ಬೈದನು ಅಂಚೆ ಇತ್ತಂತೆ ಹಾಳದು ಉಂಡು ಅಂಚ ಅವೇನು ಅಂಚಿನ ದೀತಲು ತೆನ್ನ ಗಾಡಿನ ಮೇಲ್ಕೊನಪ್ಪೇರು ಸೊ ಅಂಚ ಒವೇ ಒಂಜಿ ವಸ್ತುಲ ಹಾಳಾಯಿನ ಅಂಚಿನ ದೀಯರ ಬಲೆ ಐಟೆ ನೆಗೆಟಿವ್ ಎನರ್ಜಿ ಬರ್ಪುನಿತ್ತೆ ಅವೇನೊಂಜಿ ಫಸ್ಟ್ ಒಂಜಿ ರಿಪೇರಿ ಕೊನೋಡು ಅಂಚ ಬಕ್ಕ ಯಾನೊಂಜಿ ಪಂಡತ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಎಂಕೆ ಎತ್ತು ಮಿರಾಕಲ್ ಆತನ ಪಂಡದು ಸೊ ಯಾ ನಿತ್ಯ ಪನ್ಪೇನು ದಾದ ಗೊತ್ತು ನನ್ನ ಹಸ್ಬೆಂಡ್ ಒಂಜಿ ಕಂಪೆನಿಡು ಹೆಡ್ ಒಂಜಿ ಪೋಸ್ಟ್ ಇಡ್ತೀರ ಅರ್ಲ ಒಂಜಿ BA ಗ್ರಾಜುಯೇಟ್ ನನ್ನ ಹಸ್ಬೆಂಡ್ ಏರಿಯಾ ಸೇಲ್ಸ್ ಮ್ಯಾನೇಜರ್ ಅದು ವರ್ಕ್ ಮಂತೊಂದಿತ್ತೀರಿ ಸೊ ಆ ಒಂಜಿ ಕಂಪೆನಿ ಲಾಸ್ ಆದು ಒಂಜಿ ಜಾಬ್ ಹೋದಿತ್ತು ನನ್ನಲ್ಲ ಅವರಿಗೆ 5 ಮಂತ್ಸ್ ಆಂಡು ಅವರಿಗೆ ಒಂಜಿ ಸ್ಯಾಲ್ರಿ ಬರಂದೆ ಸೊ ಅನಿಕ್ಲಿ ಮಾತಿರಲ್ಲ ಗೊತ್ತು ನಾನು ಸ್ವಂತ ಇಲ್ಲದೆ ಐತೆ ಅಂದು ಇಲ್ಲದಿತ್ತು ನಾನು ಹೌಸಿಂಗ್ ಲೋನ್ ಕಟ್ಟಿಜಿ ನಾನು ಬ್ಯಾಂಕ್ ಕೊಡ್ತೀನಿ ಇಜ್ಜತ ಸೊ ಅನ್ನ ಮಿತ್ತೆ ಜಾಸ್ತಿ ಜವಾಬ್ದಾರಿ ಕೂರ್ದಿತ್ತು ಬೊಕ್ಕ ಇಂಕ್ಲು ಕಣ್ಣನಿ ಕಂತು ಪಾಡು ಜೇಪಣ್ಣದ ಲಡೈ ಮಂತದ ಕುಲ್ಲರಪ್ಪನ ಇಜ್ಜಿ ಎನ್ನ ಅಂಚಿನ ಜಾಯಮಾನ ಇರ್ತದೆ ದಯಪಣ್ಣ ಮೇಷರಾಶಿ ದಾಖಲೆಗೆ ಜವಾಬ್ದಾರಿ ಜಾಸ್ತಿ ಅಕ್ಕಳು ಫ್ಯಾಮಿಲಿ ದಾಖಲೆ ನಾತೆ ಒಂಜಿ ಪ್ರೀತಿ ಮಾಡ್ತಿದ್ರು ಪಣ್ಣದು ಅಂಚ ಪೂರ ತರತಮಿತ್ತೆ ಎನ್ನನೇ ಜವಾಬ್ದಾರಿ ಬುರ್ದಿತ್ತು ಗೊತ್ತಾಂಡ ಸೊ ಯಾಂತಾದ ಮಂತೆ ಇನ್ನೊಂದು ಹಾರ್ಡ್ ವರ್ಕ್ ಅಲ್ಲ ಯಾನ ನಿಕ್ಕಲು ಇನ್ನೊಂದು ಪರ್ ಬೇರೆ ಏತು ಕಡೆಟು ವರ್ಕ್ ಮಾಡ್ಕೊಂಡು ನಾನು ಎನ್ನ ಸೇವಿಂಗ್ಸ್ಗೆ ಹತ್ತು ಇನ್ನೊಂದು ಇಲ್ಲದ ಕಮಿಟ್ಮೆಂಟ್ ಬಕ್ಕ ನಾನು ಅಂಚೆನೆ ಒಂದುಲ್ಲ ಮಂತೊಂದುಲ್ಲೆ ಗೊತ್ತಾಂಡ ಸೊ ಎಂಕು ಇನ್ನೊಂದು ಹಾರ್ಡ್ ವರ್ಕ್ ಬಕ್ಕೊಂಜಿ ಆ ಒಂಜಿ ಯಾರು ಬಾಕಿ ತಕ್ಲಿಗೆ ಎಡ್ಡೆ ಒಂಜಿ ಓವೇ ಒಂಜಿ ಪ್ರತಿಫಲ ಅಪೇಕ್ಷೆ ಪಡೋದು ಒಂಜಿ ಹೆಲ್ಪ್ ಮಾಡ್ಪತ್ತೆ ನಾನು ಅವು ಎಂಕ್ ಹೆಲ್ಪ್ ಆಡ ಒಂಥರ ಯೂನಿವರ್ಸ್ ಎಂಕ್ ಹೆಲ್ಪ್ ಮಂತೊಂದು ನಮ್ಮ ಒಂಜಿ ಒವೇ ಒಂಜಿ ಕಾರ್ಯಲ್ಲ ನಮ್ಮ ಊರಿಗೆ ಒಬ್ಬೇ ಒಂಜಿ ಅಪೇಕ್ಷೆ ಜನ ನಮ್ಮ ಊರಿಗೆ ಹೆಲ್ಪ್ ಮಾಡ್ಕೊತ ನಮಗೂ ಗೊತ್ತಿತ್ತಿನ ನಾಲೇಜ್ ಅತ್ತ ನನ್ನ ದಾನ ಧರ್ಮ ಅವಳು ಏರಿಗ್ಲ ಗೊತ್ತಿತ್ತದು ಶುರುವಾಪ್ ಮಂತದ್ದು ಕೊಪ್ಪಿನತ ಏರಿಗ್ಲ ದಾನ ಧರ್ಮ ಮನ್ಪುಣ ಗೊತ್ತಿ ಜನ ಕೊರೋಡು ದಯಪಣ ಏರ್ತುಜಿನ ನನ್ನ ಮಿತ್ತಿತ್ತಿನ ದೇವರ್ತುಪಿರತ್ತೆ ನಮ್ಮ ಎಡ್ಡೆಗಾರ್ಯವಂತಿನ ಅವು ಅಂಚ ಮೇರು ಹಸ್ಬೆಂಡ್ ಇಲ್ಲಾಗ ಸ್ಯಾಲ್ರಿ ಎಲ್ಲ ಬರೋ ನಿಜಾನ ಅಂಚೆ ಆನೆ ಎನ್ನ ಬೆಂದಿನ ಕಾಸು ಐಟು ನೆಟ್ಟು ಪುರ ಉಮ್ಮಂಥದ್ದು ದೇವರಂದ ಹಿಡಿದು ಟಚ್ ಉಂಟು ಪೊರ್ಲು ಅದು ಯಾನು ಹೌಸಿಂಗ್ ಲೋನ್ ಬಕ್ಕ ಎನ್ನ ಕಮಿಟ್ಮೆಂಟ್ ಅವು ಒಂದು ಪರ ಕಟ್ಟೊಂದಿಲ್ಲ ಬಕ್ಕ ಏನು ಪೂರೆಗ್ಲ ಬಂತು ಏರೆಗ್ಲ ಇಲ್ಲು ದೆಪ್ಪುನಾಣಲ್ಲ ಒಂಜಿ ಬ್ಯಾಂಕ್ ಥ್ರೂವೇ ದೆಪ್ಪುಲೆ ಬಕ್ಕ ಫೈನಾನ್ಸ್ ಐಟು ನೆಟ್ಟು ದೆಪ್ಪರೆ ಪೋಚಿ ದಯಪನಕ್ಲ ರೇಟ್ ಆಫ್ ಇಂಟ್ರೆಸ್ಟ್ ಜಾಸ್ತಿ ಇಪ್ಪುನು
ಬೊಕ್ಕ ಒಂಜಿ ಕಟ್ಟಿಜಿನಾಂಡ ಇಲ್ಲ ಬಾಕಿಲಿಗೆ ಬರ್ತದೆ ಮರ್ಯಾದೆ ಇಪ್ಪೇರು ಅಂಚೆ ಪುರ ಆಪುನು. ಸೊ ಯಾನು ಎರ್ನ ಬತ್ತಿನ ಇನ್ಕಮ್ ಯಾನು ನೆಂಜೆ ಒಂದು ಫೈನಾನ್ಸಿಯಲ್ ಇದ್ದೀನಿ ಅಂಚಿನ ಪೂರ ಕ್ಲೋಸಿಂಗ್ ಅಂತ ಬರೋದಿಲ್ಲ ದೇಪಣ್ಣ ಹೆಡೇಕ್ ಅವು ನಮ್ಗೆ ಪಂಡ ರಡ್ಡು ಮೀಟ್ಲ ಕಾರ್ದಿನ ನಾವು ಕುಲ್ಕಾನ ಉಲೈ ಬರುವಾಗ ಎಂಚ ಒಂದು ಹಣ ಇಂಕ್ ಬ್ಯಾಂಕ್ ದಂಡ ಏನು ಆರಾಮ್ಸೆ ಕಟ್ಟೋದು ಬರೋದಿಲ್ಲ ಬೊಕ್ಕ ರಡ್ಡು ಆಲ್ರೆಡಿ ಏನು ಕ್ಲೋಸಿಂಗ್ ಮಂತೆ ಗೊತ್ತಣ್ಣ ಒಂದು ಫೈನಾನ್ಸಿಯಲ್ ಕ್ಲೋಸಿಂಗ್ ಮಂತೆ ನನ್ನ ರಡ್ಡು ಉಂಡು ಅಂಚೆ ಏನ ಐಕ್ ತಕ್ಕ ಏನು ಹಾರ್ಡ್ ವರ್ಕ್ಲ ಬಂತದಿಲ್ಲ ಕುತ್ತ ಕುಲ್ತಿಜೇನು ಬೊಕ್ಕ ನಿಕ್ಲಿಗೆ ತೂದು ಪೇರ ನೈಟುಲ್ಲ LIC ರಿಯಲ್ ಎಸ್ಟೇಟ್ ಬೊಕ್ಕ ಯೂಟ್ಯೂಬ್ ಅವು ಒಂದು ಪಣ್ಣದು ಪೂರ ಏನು ಈ ಕಥ ಮಂಪೆ ಬೊಕ್ಕ ಒಂದು ಆಧಾರ್ ಕಾರ್ಡ್ ಪಾನ್ ಕಾರ್ಡ್ ಏರಿಗೆ ನಾವು ಪೂರ ಮಂಪು ಏನು ಗೊತ್ತಣ್ಣ ಎನ್ನ ಬೆನ್ಪುನ ಬೇಡ ಏನು ಮಂತದೆ ಬೊಕ್ಕ ಒಂದು ಒವ್ವೆನ್ನ ಒವೇ ಒಂಜಿ ಬೇಲನ್ನು ನಮ್ಗದು ಒಂಜೀಟ ಕುಲ್ಲರ ಹಾಪುಜಿ ನಮಗೂ ಇನ್ಕಮ್ ಸೋರ್ಸು ನೈಟು ಮಂತೊಂದು ಪೋಡು ಅಪ್ಪಗ ನಮ್ಗೆ ದೇವರ ಕೈ ಪತ್ತలేదు ನಮಕು ಅಂಚ. ಸೊ ನೆಟ್ನ ಇನ್ಕಮ್ 0 ಇತ್ತು 5 months ಗೊತ್ತಣ್ಣ ಅಪ್ಪಗ ಎನ್ನ ಮ್ಯಾನಿಫೆಸ್ಟೇಷನ್ ನಂಬರ್ ಕೊಂಚ ದೇವರ ಎಂಚು ಇಂಕ ಪನ್ನಗನೆ ಒಂಥರ ಪಾಸಿಟಿವ್ ವೈಬ್ರೇಷನ್ ಗೊತ್ತಣ್ಣ ಆ ಒಂದು ಗುರುಬಲಟು ಆ ದೇವರನ್ನ ಒಂದೇಟು ಏನೇಸದ ಒಂದೇಟು ಎಂಕು ದೇವರನ್ನ ದೈಟು ನಾನು ಕರೆಕ್ಟ್ ಕಟ್ಟೊಂದು ಬೈದೇನು ಎನ್ನ ಇಜಿನಾಂಡ ಒಂದು ಇಲ್ಲ ಬಾಕಿಲ್ ಬರ್ಪೇರು ಗೊತ್ತಣ್ಣ ಕಟ್ಟಿಜಿ ಬ್ಯಾಂಕ್ದ ಪೂರ ಅಂಚೆ ಪುರುಳುಡಿ ಕಟ್ಟೊಂದು ಬೈದೇನೆ ದೇವರನ್ನ ದೈಟು ಪೂರ ಯಾನು ಅವರಿಗೆ ಹೆಲ್ಪ್ ಮಾಡ್ತೀನತ್ತ ಆಯ್ತು ದೇವರ ಎಂಕು ಪ್ರತಿಫಲ ಕೊಡ್ತೀನಿ ಗೊತ್ತಾನೆ ನಾನು ಇಂಚ ಕಟ್ಟದಂದು ಆ ದೇವರಿಗೆ ಗೊತ್ತು ಪಂಡ ನನ್ನ ಇನ್ಕಮ್ದ ಒಂದಿನ ಪೂರ ಏನು ಐಕಂದೆ ದೀತೇನು ಅಂಚೆ ನಾನು ಸೇವಿಂಗ್ಸ್ಲ ಉಂಟದೆ ಆ ಸೇವಿಂಗ್ಸ್ ಕಾಸು ನಾನು ಮುರಣಿ ಐಫೋನ್ ಎತ್ತೀನಿ ಆ ಸೇವಿಂಗ್ಸ್ದ ಕಾಸು ನಾನು ಕರಿಮಣಿ ಎತ್ತೀನಿ ಅಂಚೆ ನಾನು ಇಲ್ಲದ ಜವಾಬ್ದಾರಿ ಇಲ್ಲ ಎನ್ನ ತರತಿ ನಿತ್ಯಬಾರ್ದು ಆಂಜೋಲಕ್ಕ ನಾನು ಮುರಣಿ ಪಂಡೆ ಎನ್ನ ಜವಾಬ್ದಾರಿ ಆಂಜೋಲೆಲ್ಲ ಕೊಂಡು ಪಂಡದು ಅಂಚೆ ಪಂಡದು ನಮ್ಮ ಕಂಡ ನೀನು ಕಂತು ಪಾಡು ಜೀರು ಪಂಡದು ಒಂದು ಕುಚ್ಚನ ಮಂಪರ ಅಪ್ಪನ ಇಚ್ಚಿ ದೇಪಣ್ಣ ಅರೆಗೆ ನಾನು ಪಾತ್ರ ನಿಂತು ನಾನು ಅರೆ ನಂತರ ಡಿಮೋಟಿವೇಟ್ ಮಂತ್ಲ ಕಾಪನ್ ಗತ್ರನ. ಸೊ ಯಾರು ಮ್ಯಾನಿಫೆಸ್ಟೇಷನ್ದ ನಂಬರ್ದು ಥ್ರೂ ಯಾರಿಗೂ ಕುಡಂಜಿ ಜಾಬ್ಗೆ ಯಾರು ಟ್ರೈ ಮಂತು ನಿತ್ತೆ ಒಂಜಿ ಯೂನಿವರ್ಸ್ದ ದಯಟು ಆ ದೇವನ ದಯಟು ಎನ್ನ ಗುರುಬಲ ಪೂರ ಸೇರ್ದು ಅರೆಗೆ ಒಂಜಿ ಜಾಬ್ ಲಾಂಡಿತ್ತು ಜಾಬ್ ಕೂಡ ಎಡ್ಡೆ ಕಂಪನಿಗೆ ಜಾಯಿನ್ ಆಗ್ತೇದು ಹೊರಣಿ ಕ್ಲಿಯರ್ ಆತ ನಿಕ್ಲು ಔಟ್ ಆಫ್ ಸ್ಟೇಷನ್ ಕ್ಲಿಯರ್ ಪಣ್ಣದು. ಸೊ ಅಂಚ ನಮ್ಮ ತುಲೆ ಒರಿಯಾಗ ಒವೇ ಒಂಜಿ ಒಂದು ನಂಜಿನಾರ ಕಟ್ಟ ಮನ್ಪದ ಅವ್ರಿಗೆ ಹೆಲ್ಪ್ ಅಂತ ನಾನು ನಮ್ಗೆ ದೇವರು ಕುಡಂಜಿ ಸಾಧಿ ಕೊಡ್ಪೇರಿಗೆ ಅಂಚಾರು ಐತೆ ಕುಡಂಜಿ ಕಂಪನಿಗೆ ಎಡ್ಡೆ ಕಂಪನಿಗೆ ಜಾಯಿನ್ ಆಗ್ತೀರ ಎಡ್ಡೆ ಸ್ಯಾಲ್ರಿ ಉಂಡು ಅಂಚ. ಸೊ ಕಣ್ಣನಿಗೆ ಅಷ್ಟು ಉಲ್ಲೆ ಪಣ್ಣದು ಬೊಡೆದೆ ನಾನು ಕುಚ್ಚನ ಮಂಪನತ್ತು ಒಂಜಿ ರಥ ಉಪ್ಪುಣದ ರಥದ ರಡ್ಡು ಐತ ಚಕ್ರ ಉಪ್ಪುಣದ ಒಂದೇ ಸಮ ಪೋಣ ಮಾತ್ರ ಒಂಜಿ ರಥ ಎದ್ದು ಹೋಗ್ನು ಒಂಜಿ ಚಕ್ರ ಹಾಳಾದ ನಾನು ಅಡೇನೆ ಜಿಕ್ಕಾಪುಣ್ ಗಾಡಿ ಗೊತ್ತಣ್ಣ ಅಂಚ. ಸೊ ಅರಡಿ ಇಚ್ಚಿ ಪಣ್ಣದು ಯಾರೇನು ಕುಚ್ಚನ ಅಂತ ತಿತ್ತು ಅಂತದ್ದು ಜೆ ಯಾನ ಅರೇನು ಬ್ಯಾಲೆನ್ಸ್ ಅಂತ ದೇಪಣ್ಣ ಉಪ್ಪುನಾಗ ಎಡ್ಡೆಡ್ತುನಾಗ ನಮ್ಮ ಅವೇನು ಮರಪೆರವಲ್ಲಿ ಗೊತ್ತಣ್ಣ. ಸೊ ಯಾನು ಒಂದು ಬ್ಯಾಲೆನ್ಸ್ ಬಂದು ಪೋನಿತ್ತೆ ದೇವರನ್ನ ದಯಟ ಆತ ನಿಂಕು ಓಕೆ ಯಾನು ಇನ್ನಲ್ಲ ಏನು ಮಂತೊಂದು ಪೋಯನ್ನು ಪಡೆಯಲ್ಲ ಇಂಚ ಅಚೀವ್ಮೆಂಟ್ ಏನು. ಸೊ ಯಾನು ನಿಗ್ಲೆಗ್ಲ ಬಂದ್ಪಿನಿ ಹಾರ್ಡ್ ವರ್ಕ್ ಏಪಲ ಹಾಳಾಪುಜಿ ಎಡ್ಡೆನೇ ರಿಸಲ್ಟ್ ದಿಕ್ಕುನು ನಮ್ಮ ಮನ್ಪುನ ದಾನ ಧರ್ಮ ನಮ್ಮ ಊರಿಗೆ ಮನ್ಪ ಎಡ್ಡೆಗಳು ತುನ ನಮ್ಗೆ ದೇವರ 10 ಮಿನಿಟ್ಲ ಬಾಕಿಲು ಗೊತ್ತಿಲ್ಲ ಮುರನಿಲ್ಲ ಬಂತೇನೆ 10 ಮಿನಿಟ್ ಬಾಕಿಲು ಪುಣದು. ಸೊ ಅಂಚ ಇತ್ತೆ ನಾನು ಹೆಂಗೆ ಜಗಿ ಬರ್ಪಿಂದುಲ್ಲಿಗೆ ತೋರದು ಜಗಿ ಬರೋದುಂಡು ಇತ್ತೆ ಒಂದು ನ್ಯಾಡು ಅರೆಪ ನ್ಯಾಡು ನಾನು ಒಂಜಿ ಒಂದೇನು ಬಟಾಣಿನ ಒಂಜಿ ಬೇಯರೆ ದಿಪ್ಪೆ ಐದು ಕನಿಕ್ಲಿಗೆ ಒಂಜಿ ವಾಸ್ತು ಟಿಪ್ಸ್ ಕೊಪ್ಪೆ ಅಲ್ಪ ಬಟಾಣಿನ ಕುಕ್ಕರ್ಡ್ ದಿಯೆ ಬೇಯರೆ. ಸೊ ಏನು ಹಾಲ್ಗೆ ಬತ್ತೆ ನಿಕ್ಲಿಗೆ ಒಂಜಿ ತೂಪದ ಕೊರ್ಪೆ ಅಂದು ಒಂದು ಈ ನಂಬರ್ ಸ್ಟೂಡೆಂಟ್ಸ್ ನಕ್ಲಿಗೆ ಪನ್ಪಿನ ನಂಬರ್ ಏರ್ ಪೂರ ಸ್ಟೂಡೆಂಟ್ಸ್ ನಕ್ಕಲು ಎಕ್ಸಾಮ್ಗೆ ಪ್ರಿಪರೇಷನ್ ಮಂತೊಂದುಲ್ಲರು ಬೊಕ್ಕ ಏರ್ ರಿಸಲ್ಟ್ಗೆ ಕಾತೊಂದುಲ್ಲರು ಅಕ್ಲಿಗೆ ಪೂರ ಈ ಒಂಜಿ ನಂಬರ್ ಒಂದು ಹೆಲ್ಪ್ ಆಪುಂಡು ಅಂಚ ತುಲೆ ಒಂದು ಪ್ಲೇನ್ ಪೇಪರ್ಡು ತುಲೆ ಈ ನಂಬರ್ ಪಾಡೋಡು 1798175 ತಿರ್ತಿರು ಸ್ವಸ್ತಿಕ ಪ್ಲೇನ್ ಪೇಪರ್ಡು ಪಾಡೋಡು ಬ್ಲೂ ಇಂಕ್ ಆಪುಂಡು ರೆಡ್ ಆಪುಂಡು ಗ್ರೀನ್ ಆಪುಂಡು ಇನ್ನೇನು ಬರೆದು ನಿಖಲ ಪೌಚ್ ಉಪ್ಪುಣತ ಜೋಕ್ಲೇನೊಂಜಿ ಕಂಪಸ್ ಬಾಕ್ಸ್ ಪೌಚ್ ಉಪ್ಪುಣತ 8 ಇಂಚ ಫೋಲ್ಡ್ ಮಂತದು ನಿಖಲ ಇಂಚಿನ ವಿಶ್ ಉಂಡು ಇಂಚ ಫೋಲ್ಡ್ ಮಂತದು ನಿಖಲ ಇಂಚಿನ ವಿಶ್ ಉಂಡು ನಿಕ್ಲಿಗೆ ಏತ್ 100 ಮಾರ್ಕ್ಸ್ ಬರೋಡ ಅದು ಡಿಸ್ಟಿಂಕ್ಷನ್ ಹಾಕೋಡ ಇಂಚಿನ ಉಂಡು ಅವೇನು ವಿಶ್ ಮನ್ಪೋಡು ಐಡ್ದಕ ಆ ಕಂಪಸ್ ಬಾಕ್ಸರು ಈಜಿನ ಪೌಚಿಡು ಪಾಡೋಡು ಗೊತ್ತಾಂಡ ಹಿಂದೇನು ನಿಕ್ಲ ಎಕ್ಸಾಮ್ ಆಯ್ನೇಟ ಐಟೆ ಪಾಡ್ಲಿ ರಿಸಲ್ಟ್ ಬನ್ನೇಟಲ್ಲ ಐಟೆ ಪಾಡ ಈ ಒಂಜಿ ಚೀಟಿ ಗೊತ್ತಾಂಡ ಐಡ್ದಕ್ಕ ಐತ ಬೇಲೆ ಅವು ಯೂನಿವರ್ಸ್ ಐತ ಬೇಲೆ ಮಂತೊಂದೆ ಪೋಪುಂಡು ಅಂಚೆನೆ ಪಂಡದು ಖಾಲಿ ಅವೇ ನಂಬರೇ ಹೆಲ್ಪ್ ಮನ್ಪುನೊಂದು ಇನ್ನೂ ಬೊಡ್ಚಿ ನಿಕುಲು ಒಂತೆ ನಿಕ್ಲನ ಎಫರ್ಟ್ ಉಪ್ಪಡು ದೇಪಂಡ ನಿಕುಲ ಒಂತೆ ಕಲ್ಪುಲೆ ಎಡ್ಡೆ ಕಲ್ಪುಲೆ ಒಂತೆ 50% ನಿಕ್ಲ ಎಫರ್ಟ್ 50% ಯೂನಿವರ್ಸ್ ಮಿರಾಕಲ್ ಟೈಪ್ ಒಂಜಿ ಅದ್ಭುತವಾಯಿನ ಒಂಜಿ ರಿಸಲ್ಟ್ ಕಾಣಪುಂಡು ಬಕ್ಕ ನಿಕುಲು ಎನ್ನನೇ ಒಂಜಿ
ಕಮೆಂಟ್ ಬಾಕ್ಸಿಡ್ ಬತ್ತು ಪನ್ನೋಡು ಎಸ್ ಮೇಡಮ್ ಈರ್ ಪನ್ನ ಕರೆಕ್ಟ್ ಎಂಕ್ಲೊಂದು ಎಡ್ಡೆ ರಿಸಲ್ಟ್ ಎಡ್ಡೆ ಮಾರ್ಕ್ಸ್ ಬರ್ತದು ಮಾರ್ಕ್ ಬೈದಿನಂದು ಪನ್ನೋಡು ಓಕೆ. ಸೊ ಒಂಜೊಂಜಿ ನಂಬರ್ ಉಂಡತ ಒಂದು ಮಿರಾಕಲ್ ಟೈಪ್ ಒಂಜಿ ವರ್ಕ್ ಮನ್ಪುಂಡು ಮಿರಾಕಲ್ ಬರ್ಪುಂಡು ಬೊಕ್ಕ ಯಾನು ಪ್ರತಿ ಸಲ ಪನ್ಪಿನಿ ನಂಬರ್ದ ಮಿತ್ತು ಬಿಲೀವ್ ಮನ್ಪುಲೆ ಯೂನಿವರ್ಸಿದ ಪ್ರೇ ಮನ್ಪುಲೆ ಬೊಕ್ಕ ಪ್ರತಿದಿನಲ ಕುಡೊಂಜಿ ಪನ್ಪೇನು ಎಡ್ಡೆ ಮನ್ಪುಲೆ ಎಡ್ಡೆ ಯೋಚನೆ ಮನ್ಪುಲೆ ಕುಡರೆನ ಬಗ್ಗೆ ಹಾಳು ಭಯ ಕುಚ್ಚಿ ದಾಲ ಮನ್ಪುಜಿ ಎಡ್ಡೆನೆ ಪಾಸಿಟಿವ್ ವೇಡೆ ಪೋಲೆ ಪಾಸಿಟಿವ್ ಅದೇ ರಿಸಲ್ಟ್ ಬರ್ಪುನು ಓಕೆ. ಐದಕ್ಕ ಕುಡೊಂಜಿ ಅನ್ನಿಕ್ಲಿಗೆ ಪನ್ಪೇನು ಇತ್ತೆ ಯಾನೊಂಜಿ ಫ್ರೈಡೇ ಮನ್ಪುನ ಅಂಚಿನೊಂಜಿ ಮಂತ್ರದೊಂಜಿ ಅವೊಂಜಿ ಮಂತ್ರದೊಂಜಿ ಪಂದು ಕೊರ್ಪೇನು ಚೀಟಿಡ್ ಬರೆಡು ವೈಟ್ ಪೇಪರ್ ಬರೆಡು ಅವು ಗ್ರೀನ್ ಇಡ್ಲ ಹಾಪುನು ಬ್ಲೂ ಇಂಕ್ ಇಡ್ಲ ಹಾಪುನು ಅವೇನು ಬರೆದು ಶುಕ್ರವಾರದನಿ ವಿಶ್ ಮಂತದ್ದು ನಿಕಲ ಒಂಜಿ ಪರ್ಸ್ಡ್ ದೀದು ಬೋಟ್ಲೆ ಐತ ಮಿರಾಕಲ್ ಅಂತಂದು ಪೋಪುನ ಐತ ಬೆನಿಫಿಟ್ ದಾದಂದು ಪನ್ನಗ ನಿಕ್ಲೆಗ್ ಬೆನ್ಪರು ಬೆಂದಿನಲ ಏತೇ ಕಾಸು ಬೆಂದಿನಲ ಇಲ್ಲಡು ಸೇವಿಂಗ್ಸ್ ಆಪುಜಿ ಉಂತುಜಿ ಬೊಕ್ಕ ನಿಕ್ಲೆಗ್ ಇನ್ಕಮ್ ಸೋರ್ಸ್ ಇಜ್ಜಿ ದಾಲ ನಾಲ್ಮೇಟ್ಲ ಇನ್ಕಮ್ ಸೋರ್ಸ್ ಬರ್ಪುನ ಸ್ಟಾಪ್ ಆತುನು ಅಕ್ಲೆಗ್ ಈ ಒಂಜಿ ನಂಬರ್ ಮನಿ ಯಂತ್ರ ಒಂಜಿ ಹೆಲ್ಪ್ ಆಪುಂಡು ಟ್ರಸ್ಟ್ ದೀದು ಮನ್ಪುಲೆ 42 days ದೀದು ತುಲೆ ಐತ ರಿಸಲ್ಟ್ ನಿಕ್ಲೆಗ್ ಖಂಡಿತ ಒದ್ಲ ತಿಕ್ಕೊಂಡು ಬೊಕ್ಕ ಒವೇ ಒಂಜಿ ನಿಕ್ಲೆಗ್ ಒಂಜಿ ರಿಸಲ್ಟ್ ಬತ್ತನಂಡ ಗ್ರ್ಯಾಟಿಟ್ಯೂಡ್ ಮನ್ಪೆರೆ ಮಾದ ಪೋಚಿ ಧನ್ಯವಾದ ಮನ್ಪೆರೆ ಮಾದ ಪೋಚಿ ಪ್ರತಿ ಸಲ ನಿಕ್ಲು ಎನ್ನಿನ ಕಾರ್ಯ ಆವೊಂದು ಪೋಣ ನಂಬರ್ದ ಥ್ರೂ ಆವೊಂದು ಪೋಣ ನಿಕ್ಲು ಥ್ಯಾಂಕ್ ಯು ಯೂನಿವರ್ಸ್ ಥ್ಯಾಂಕ್ ಯು ಯೂನಿವರ್ಸ್ ಥ್ಯಾಂಕ್ ಯು ಯೂನಿವರ್ಸ್ ಮೂಜಿ ಸಲ ಪನ್ನೋಡು ಓಕೆ. ಯಾನಿತ್ತೆ ಪಂದು ಬರ್ಪೇನು ಇದು ಇರತ್ತ ಮನಿ ಯಂತ್ರ ಅವು ಫ್ರೈಡೇ ದಿನ ಮನ್ಪುಲೆ ತರಿಕಮೆ ಕಮ್ಮಿ ಇದು ಬೈಯದು ಪೊರ್ತು ಬೊಲ್ಪೊತ್ತನಗ ಮನ್ಪುಲೆ ಮನಿ ಯಂತ್ರವು ಎಂಚಿನಲ್ಲ ಮನಿ ಪ್ರಾಬ್ಲಮ್ ಇತ್ತು ನಾನು ಸಾಲ್ವ್ ಆಪುಂಡು ಬೊಕ್ಕ ನಿಕುಲು ಹೆಚ್ಚಿನಕುಲು ಇನ್ನೊಂದು ಉಪ್ಪರ್ ಮೇರ್ ಜಾಸ್ತಿ ಮನಿತನೇ ಪನ್ಪುನು ಪಂಡದು ಮನಿತ ದಾಯಗೊಂದು ಪಂಡ ಪ್ರತಿ ಒಂಜಿ ಮನುಷ್ಯಕ್ಕೆ ಕಾಸುಲ ಆರೋಗ್ಯಲ ಗೊತ್ತಾಂಡ ಕಾಸುಲ ಆರೋಗ್ಯಲ ಬೊಕ್ಕ ಯಾನ್ ಎನ್ನ ಲೈಫುಡು ಯಾನ್ ಕಾಸುಡೆ ಯಾನನ್ನು ದೂರ ಮಲ್ದಿನಿ ಕಾಸುಡೆ ಯಾನನ್ನು ಕುಚ್ಚನ ಮಲ್ದೇರು ಸಸಾರ ಮಲ್ದೇರು. ಸೊ ಯಾನು ಎನ್ನ ಮೇನ್ ಗೋಲ್ ಇತ್ತಿನ ಎಂಕ್ ಲೈಫ್ ಸಕ್ಸಸ್ ಆವಡು ಅಂಚೆನೆ ಕೊಂಚ ಎಡ್ಡೆ ಕಾಸು ಮನ್ಪುಡು ಪಂಡದು ಯಾನ ಐತಮಿತ್ತೇ ಗೋಲ್ ದೀನಿ ಐತಮಿತ್ತೇ ಕಾನ್ಸಂಟ್ರೇಷನ್ ದೀನಿ ಅವೇನು ಪಡೆಯೊಂದೇನೆ ಪೋಯಾನು ಅಂಚೆನೆ ಪ್ರತಿಯೊಂದು ಮನುಷ್ಯಗೆ ಕಾಸಿತ್ತನೇ ದುಡ್ಡಿದ್ದವನೇ ದೊಡ್ಡಪ್ಪ ಅಂದ ಗಾದೆ ಗೊತ್ತು ಜನಕ್ಲಿಗೆ ಅಂಚೆನೆ ಕಾಸಿತ್ತಿನ ಪೂರೆಲ್ಲ ಎತ್ತಿಗೆನ್ವೇರು ಕಾಸಿಜಿ ನನ್ನ ಏರ್ಲಿಜ್ಜರು. ಸೊ ಎನ್ನ ಮೇನ್ ಗೋಲ್ ಅವೇ ಕಾಸೇ ಮನ್ಪುನ ಅಂಚೆನೆ ಕೆಲದಕ್ಲೆಗ್ ಆರೋಗ್ಯ ಬೋಡುಪ್ಪುನು ಕಾಸು ಬೋಡಾಯನ ತುಪ್ಪುನು ಆರೋಗ್ಯ ಒಂದು ಉಪ್ಪುನು ಆರೋಗ್ಯದಕ್ಲೆಗ್ಲ ಹೆಲ್ತ್ದ ಬಗ್ಗೆಲ್ಲ ಏನು ಲಾಸ್ಟ್ ಟೈಮ್ ಪಂತೇನು ತೂಲೆ ನಿಕುಲು ಅಂಚ ಕೆಲದಕ್ಲೆಗ್ ಹ್ಯಾಪಿನೆಸ್ ಉಪ್ಪು ಪೂರ ಉಪ್ಪುನು ಹ್ಯಾಪಿನೆಸ್ ಉಪ್ಪುಜಿ ಈ ಲೋಕಡು ಮನುಷ್ಯಗ್ ಒಂಜಿತ್ತಿನ ಒಂಜಿಜ್ಜಿ ಮನುಷ್ಯಗ್ ನೆಮ್ಮದಿ ಪಂಡದ ಹೆಜ್ಜಿಗೆ ಐಕೋಸ್ಕರ. ಸೊ ಯಾನ್ ಇತ್ತೆ ಹೆಚ್ಚಿನಕ್ಲೆಗ್ ಎನ್ನಲ ಕಂತಿನಕ್ಲೆಗ್ ಕಾಸು ಮೇನ್ ಉಪ್ಪುನು ದೇಪನ ಲೈಫ್ಡು ಕಾಸಿಜ್ಜಿ ನನ್ನ ಊಲ ಇಜ್ಜಿ ಸ್ಟ್ರಗಲ್ ಮಂತೊಂದುಪ್ಪಿರು ಕಾಸುಗೋಸ್ಕರ. ಸೊ ಈ ಒಂಜಿ ಮಂತ್ರ ಮನಿ ಮಂತ್ರ ಒಂದು ಮಂತ್ ತುಲೆ 42 days ಮಂತ್ ತುಲೆ ಫ್ರೈಡೇದ ದಿನ ಮಂತ್ ದಾಯಿ ಬಕ್ಕ ಬೊಲ್ಪತ್ತ ನನಗ ಒಂದೇನು ಮನ್ಪುಡು ಮನಿ ಮಂತ್ರ ಮಂತದು ದೇವರಿಗೆ ನಟ್ಟದು ನಿಕಲ ವಾಲೆಟ್ ಹಿಡ್ದಿಲ್ಲ ಪರ್ಸ್ ಹಿಡ್ದಿಲ್ಲ ಬಕ್ಕ ಐತ ಮಿರಾಕಲ್ ತುಲೆ ನಿಕಲ ಲೈಫ್ ದಾದಪುರ ಆಪುಡು ಬಟಾಣಿಲ ರಪ್ಪ ಆಂಡು ಬೇಯ್ತೀನಿ ನಾನು ಐತೊಂಜಿ ಕಜಿಪಾದು ಬಕ್ಕ ಕತ್ತಲೆಗೆ ಒಂಜಿ ಪನ್ನೀರ್ ಒಂಜಿ ಮನ್ಪುಂಡು ದೇಪನ ಎನ್ನ ಗಾಡಿ ಮೇರ್ಕೊಂತಿರೋದು ಇತ್ತೆ ಮಾರ್ಕೆಟ್ ಪೋಯರ್ಲ ಬುಜಿ ಖಾಲಿ ಸಿಂಪಲ್ ವನಸಿನಿ ಮಧ್ಯಾಹ್ನ ಖಾಲಿ ಬಟಾಣಿದ ಗಸಿ ಬೊಕ ಹಪ್ಪಳ ಉಪ್ಪಡು ಯಾವ ಎಂಕ್ಲಿಗೆ ಯಾವ ಮುಜ್ಜನ ಫ್ರೆಂಡ್ಸ್ ಏರ್ಲ ನಿಕುಲು ಟೆನ್ಷನ್ ಮನ್ಪುಚಿ ಎಂಕ ಅಕುಲಿಜ್ಜೇರು ಮೊಕ್ಕುಲಿಜ್ಜೇರು ಪೇರೆಂಟ್ಸ್ ನಕುಲು ಇಜ್ಜಿನ ಒಂಜಿ ಫೀಲ್ ಆಪುಂಡು ನಮಕ್ ದೇಪಂಡ ನಮಕ್
ದೇವರದ್ದು ನೆಕ್ಸ್ಟ್ ಅಕುಲೆತ ಅಕುಲ ನಮ್ಮ ಇಜ್ಜಿನಾಡ ನಮ್ಮ ಅನಾಥೆ ಪನ್ಪುನ ಒಂಜಿ ಫೀಲ್ ಮನ್ಪುನ ಬುಡ್ಚಿ ದೇಪಣ ನಮಕ್ ದೇವರ ಏರನಾಡಲ ಒಂಜಿ ಕಡಪುರಿರ ಆ ಒಂಜಿ ಅಪ್ಪೆನ ಒಂಜಿ ಪ್ರೀತಿ ಕೊರ್ರೆ ಪಣ್ಣದು ಬಕ್ಕ ನಮ್ಮ ಎಡ್ಡೆ ಮಂತ್ ಇತ್ತಿನಾಡ ನಮಕ್ ದೇವರು ಏರ್ನಾಡಲ ಒಂಜಿ ಮುಖಾಂತರ ಒಂಜಿ ಹೆಲ್ಪ್ ಮನ್ಪವರೆ ಬಕ್ಕ ಒಂಜಿ ನಮಕ್ ನಮ್ಮ ಲೈಫ್ಡ್ಲ ಒಂಜಿ ಎಡ್ಡೆ ಪಾಸಿಟಿವ್ ರಿಸಲ್ಟೇ ಬರೋದು ಪೋಪುನು ಮಿರಾಕಲ್ ಅವಂದೇ ಪೋಪುನು ಸೊ ಏನಲ ಕೈತೋ ಜನ ಅನಾಥೆ ಆದುಪ್ಪೇರು ಅಪ್ಪೆ ಮನಕ್ಲು ಇಜ್ಜಂದೆ ಪೋದುಪ್ಪೇರು ಬಕ್ಕ ಏರ್ನಲ ಒಂಜಿ ಪ್ರೀತಿ ತಿಕ್ಕಂದೆ ಪೋದುಪ್ಪು ನಿಕುಲ್ದಾಲ ಟೆನ್ಷನ್ ಮನ್ಪೋಚಿ ನಿಕ್ಲಿಗ್ ದೇವರು ಏರ್ನಾಡಲ ಒಂಜಿ ಮುಖಾಂತರ ಒಂಜಿ ಬರ್ಪೇರು ಒಂಜಿ ಅಪ್ಪೆನ ರೂಪುಡು ಬರ್ಪೇರು ಅಂಚನೆ ಒಂಜಿ ನಿಕ್ಲ ಒಂಜಿ ಲೈಫ್ಡ್ ಮಿರಾಕಲ್ ಅವಂದೇ ಪೋಪುಂಡು ಸೊ ನಮ್ಮ ಪ್ರತಿ ಒಂಜಿ ವಿಷಯ ಎಲ್ಲ ದೇವರ ಮಿತ್ತೆ ಭಾರ ಪಾಡ್ದು ಬಿಡೋಡು ಏತೇ ಒಂಜಿ ಬೇನೆ ಬೇಜಾರಿತ್ತು ನಾನಲ್ಲ ದೇವರನ್ನ ಎದುರು ಪಂಡದು ಕಣ್ಣ ನೀರು ಪಾಡ್ದು ಬುಲಿಪುಲಿ ಖಂಡಿತವಾಗಲ ರಿಸಲ್ಟ್ ಬರ್ಪುನು ಓಕೆ ಬಕ್ಕ ನಿಕ್ಲೆಗ್ ನೆತ್ತ ಯೂನಿವರ್ಸ್ದ ಬಗ್ಗೆ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ ಸ್ಪಿರಿಚುವಲ್ ಬಗ್ಗೆ ರಿಚುವಲ್ ಬಗ್ಗೆ ಪೂರ ಕೇನೋಡಿ ಇತ್ತನಾಂಡ ಜಾಸ್ತಿ ವಿಷಯ ಕಮೆಂಟ್ಸ್ ಡೆಂಕ್ ಜಾಸ್ತಿ ಉದ್ದ ಕೊನೆರ ಆಪುಜಿ ಕಮೆಂಟ್ಸ್ ರಿಪ್ಲೈ ಮನ್ಪೆರ ಆಪುಜಿ ಸೊ ನಿಕ್ಲೆಗ್ ಏರೇ ಕಾಣಲ್ಲ ನೆತ್ತ ಬಗ್ಗೆ ಸ್ಪಿರಿಚುವಲ್ ಬಕ್ಕ ಯೂನಿವರ್ಸ್ ಬಗ್ಗೆ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ ಕೇಂದ್ರ ಎತ್ತನಾಡ ನಿಕ್ಲೆಗ್ ಏಂಜಲ್ ನಂಬರ್ಸ್ ಪೂರ ಐತ ಪೂರ ಅರ್ಥ ಗೊತ್ತಿಜಿನಾಂಡ ಒಂಜೇನ ಇನ್ಸ್ಟಾಗ್ರಾಮ್ ಐಡಿಗೆ ಬರ್ತದೆ ಅಲ್ಪ ಬರ್ತದೆ ಕ್ವಶನ್ ಪಾಡ್ಲಿ ದೇಪಣ ಅಪಗಪನೆ ನಿಕ್ಲೆ ರಿಪ್ಲೈ ತಿಕ್ಕಂದು ದೇಪಣ ಎನ್ನ ಬೇಲೆ ಡೈಟ್ ನೆಟ್ ಸೈಟ್ ವಿಸಿಟ್ ಪೂರ ಪೋದುಪ್ಪೇತ ಅಪಗ ಲೇಟ್ ರಿಪ್ಲೈ ಅಂಡಲ್ಲ 100% ರಿಪ್ಲೈ ಮನ್ಪೋಯ್ನ ನಿಕ್ಲೆ ದೇಪಣ ಕಮೆಂಟ್ಸ್ ಎಲ್ಲ ನಿಕ್ಲೆ ತೂದುಪ್ಪರು ಒಂಜೇ ಒರಿಯನ ಕಮೆಂಟ್ಸ್ಗೆ ರಿಪ್ಲೈ ಮನ್ಪಂದೆ ಕುಲ್ಲುಜಿ ಪ್ರತಿ ಒಂಜಿ ಈಚ್ ಆ್ಯಂಡ್ ಎವ್ರಿ ಕಮೆಂಟ್ಸ್ ಎಲ್ಲ ಇಂಕ್ ವ್ಯಾಲ್ಯೂಬಲ್ ನಿಕ್ಲ ಪ್ರತಿ ಒಂಜಿ ಕಮೆಂಟ್ಸ್ಗೆ ನಾನು ರಿಪ್ಲೈ ಮನ್ಪೋಯ್ನಿ ನಿಕ್ಲು ತೂದುಪ್ಪರು ಸೊ ನಿಕ್ಲು ಇನ್ಸ್ಟಾಗ್ರಾಮ್ ಅಂಟ್ಲ ಕ್ವಶನ್ ಪಾಡ್ ನಾನು 100% ಅದು ಯಾನ್ ನಿಕ್ಲಿಗೆ ರಿಪ್ಲೈ ಮನ್ಪೆ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್ ಪಣ್ಣದು ಸರ್ಚ್ ಕೊಡ್ದು ತೂಲೆ ಇನ್ಸ್ಟಾಗ್ರಾಮ್ಡು ಸೊ ಏರಿಗೆ ಮಾತ ನೆತ್ತ ಬಗ್ಗೆ ಕುಡಲಾತು ತೆರಿಯರ ಬೋಡು ಅಕುಲ್ ಪೂರ ಇನ್ಸ್ಟಾಗ್ರಾಮ್ ಮಾಡಿ ಇಂಕ್ ಮೆಸೇಜ್ ಮನ್ಪಲಿ ಓಕೆ ಬಕದಾದ ಗೊತ್ತುನೆ ನಿಕ್ಲ ಪೊರ್ಲು ತೂಯರ ಕಾತೊಂದು ಉಪ್ಪಿರತ್ತ ಫ್ಯಾಮಿಲಿ ಆವಡು ನಿಕ್ಲ ಹೇಟರ್ಸ್ ಆವಡು ಎಂಚಿನಲ್ಲ ಆವಡು ನಿಕ್ಲು ಅಕಲ ಎದುರು ಎಡ್ಡೆ ತುಪ್ಪಲಿ ನಿಕ್ಲು ಒಂಜಿ ದಾದಾಂಡಲ ಹಿಂಗೆ ಅಚೀವ್ ಮನ್ಪಲಿ ನಿಕ್ಲೆಡ ಕೈಟ್ ಕಾಸನಗ ಪೂರ ಬರ್ಪೇರು ಅಪಗ ನಿಕ್ಲಿನ ಏರು ದೂರ ಮಂತು ಪೋತಿರು ಅಕ್ಲೇನು ಎಸೆಪ್ಟ್ ಅಂತ ಮನ್ಪೋಚಿ ಅಕ್ಲಿಡ್ದು ಪಾಠ ಕಲ್ಪುಲೆ ಐಡ್ದು ಎದುರು ಪೋಲೆ ಎಡ್ಡೆ ಅದು ತುಪ್ಪಲೆ ಇನ್ಸಲ್ಟ್ ಮಂತಿನ ಅಕ್ಲಿಗೆ ಪಿರ ರಿವೆಂಜ್ ಇದೆ ಪೆರಪೈರ ಶಾಪಲ ದಿಯರ ಬಲ್ಲಿ ಗೊತ್ತಾಂಡ ನಮ್ಮ ಮಂತಿನ ಕಾರ್ಯ ಎಡ್ಡೆತ್ತನಾಂಡ ನಿಕ್ಲಿಗೆ ರಿಸಲ್ಟ್ಲ ದೇವ್ರ ಅಂಚನೆ ಮಿರಾಕಲ್ ಟೈಪ್ ಮಂತು ಕೊರ್ಪೇರು ನಿಕ್ಲ ಗ್ರೋತ್ ಆಪುಂಡು ಗ್ರೋತ್ ಆಯ್ಬೇಕ ನಿಕ್ಲಿಗೆ ಏರ್ ಪುರ ಇನ್ಸಲ್ಟ್ ಮಲ್ತೇರು ತನ್ನಾತಿಗೆ ನಿಕ್ಲ ಕೈತಲ್ ಬರ್ಪೇರು ಅಪಗ ಮಾತ್ರ ಎಸೆಪ್ಟ್ ಮನ್ಪೋಚಿ ಒಂಜಿ ನರಮನಿನ ದೇಕಿಗೆ ಒಂಜಿ ಮಂತು ತೂಪಾಲಿ ಓಕೆ ಇನ್ನು ಎಂಕ್ ಮೈಗ್ರೇನ್ ಪ್ರಾಬ್ಲಮ್ ಉಂಡು ದೇಪಣ ಮುರಾಣಿ ದೊಂಬುಗು ಪೋದು ಬರ್ತೇತ ಸೈಟ್ ವಿಸಿಟ್ ಪೋದಿತ್ತದ ದೊಂಬುಗ ಅಂಚ ಎಂಕ್ ದೊಂಬ ಆಪುಜಿ ಬಕ ಪರ್ಫ್ಯೂಮ್ ಘಾಟದ ಸ್ಮೆಲ್ ಆಪುಜಿ ಪೇಂಟ್ ಸ್ಮೆಲ್ ಆಪುಜಿ ಬಕ ಜೋರ್ ಬೊಬ್ಬೆದೀದು ಪಾತೆರತ ಆ ಟಿವಿದ ಸೌಂಡ್ ಪ್ರಾಪುಜಿ ಎಂಕ್ ಮೈಗ್ರೇನ್ ಪ್ರಾಬ್ಲಮ್ ಮನಿ ಮಂತ್ರ ಬಕ ಒಂಜಿ ಸ್ಟೂಡೆಂಟ್ಸ್ ನಕ್ಲಿಗೆ ಒಂಜಿ ಸ್ವಿಚ್ ಕೊಡ್ಬೋರಿ ಅತ್ತ ಅವಾಂಡತ ಇತ್ತೆ ಅನ್ನು ನಿಕ್ಲಿಗೆ ಮ್ಯಾನಿಫೆಸ್ಟ್ ಅಂತ ಒಂಜಿ ಅಂದುಕೊರೊಂದುಲ್ಲೇನು ಮ್ಯಾನಿಫೆಸ್ಟ್ ಮನ್ಪೆರೆ ಒಂಜಿ ಬೆಸ್ಟ್ ಟೈಮ್ ಅಂದು ಪಣ್ಣಗ ಬ್ರಹ್ಮ ಮುಹೂರ್ತ 3:45 5 ಉಲ ಇಡುಪ್ಪುನು ಬ್ರಹ್ಮ ಮುಹೂರ್ತ ಅಂತ ಪನ್ಪೆರೇಕ್ ಸೊ ಈ ಒಂಜಿ ಟೆಕ್ನಿಕ್ ನಿಕ್ಲು ಒಂಜಿ ಪುಲ್ಲೆ ಕಾಣೆ ಮನ್ಪುಲೆ ವಿದಿನ್ 24 hours ನಿಕ್ಲಿಗೆ ರಿಸಲ್ಟ್ ಬರ್ಪುಂಡು ಮಾತ್ರ ನಿಕ್ಲಿಗೆ ಒಂಜಿ ಆ ಟೆಕ್ನಿಕ್ ಯೂಸ್ ಮನ್ಪುನಾಗ ಪಾಸಿಟಿವ್ ಅದೇ ಥಿಂಕ್ ಮನ್ಪುಲೆ ನೆಗೆಟಿವ್ ಅದು ಥಿಂಕ್ ಮಂತನಾಡ ಪಕ್ಕ ಎನ್ನ ಕಮೆಂಟ್ ಬಾಕ್ಸ್ ಬರ್ತದೆ ಇಕ್ಲಿಗೆ ಆತಜಿಂದ ಪನೊಚ್ಚಿ ಪಾಸಿಟಿವ್ ಅದೇ ರಿಸಲ್ಟ್ ತಿಕ್ಕೊಡೋಣ ನಿಕ್ಲು ಪಾಸಿಟಿವ್ ಅದೇ ಥಿಂಕ್ ಮನ್ಪೊಡು 100% ರಿಸಲ್ಟ್ ತಿಕ್ಕೊಂಡು ರಿಸಲ್ಟ್ ತಿಕ್ಕಿಬೇಕ ಎನ್ನ ಕಮೆಂಟ್ ಬಾಕ್ಸ್ ಬರ್ತದೆ ಪನ್ನ ಎಸ್ ಎಂಕುಲು ಮ್ಯಾನಿಫೆಸ್ಟ್ ಮಂತಿ ನಾನು ಪಂಡದು ಸೊ ನಿಕುಲು ದಾದ ಗೊತ್ತುನೆ ನಿಕ್ಲಿಗೆ ಎಂಚಿನ ಪಡೆಯರ ಉಂಡು ಸಪೋಸ್ ಇತ್ತೆ ಎಂಕಾಂಡ ಎಂಕ್ ಸಕ್ಸಸ್ ನೇಮ್ ಫೇಮ್ ಬಕ್ಕ ಹೆಲ್ತ್ ಅಂಚಪುರ ಎನ್ನ ಡ್ರೀಮ್ ಗೊತ್ತಾನ ಸೊ ನಿಕ್ಲ ಎಂಚಿನ ಡ್ರೀಮ್ ಉಂಡು ನಿಕ್ಲಿಗೆ ಫಾರ್ ಎಕ್ಸಾಂಪಲ್ ಸ್ಟೂಡೆಂಟ್ಸ್ ನಕ್ಲ ಸ್ಟಡೀಸ್ ದ ಬಗ್ಗೆ ಮಾರ್ಕ್ಸ್ ದ ಬಗ್ಗೆ ಬಕ್ಕ ಬಿಸ್ನೆಸ್ ಮ್ಯಾನ್ ನಕ್ಲ ಬಿಸ್ನೆಸ್ ದ ಕ್ಲೈಂಟ್ಸ್ ನ ಬಗ್ಗೆ ಬಕ್ಕ ಕೆಲದಕ್ಲು ಹುಷಾರಿಜ್ಜನೆ ಪ್ರಾಯದ ಅಕುಲ ನಕ್ಲ ಹೆಲ್ತ್ ದ ಬಗ್ಗೆ ಅಂಚ ಪೂರೆಗ್ಲ ಒಂಜೊಂಜಿ ವಿಶ್ ಉಪ್ಪು ಗೊತ್ತಾನ ಸೊ ಆ ಒಂಜಿ ವಿಶ್ ನಿಕ್ಲು ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಕನ್ನೋಡು ಯಾನ ಹೆಲ್ದಿ ಅದುಲ್ಲೆ ಪಂಡದು ಅವೇನೇ ಮೈಂಡ್ ಎನ್ನಲೆ ನಿಕ್ಲು ಆರೋಗ್ಯವಾದ ಇತ್ತಿನೇ ಎನ್ನಲೆ ಅತ್ತು ನನ್ನ ಪ್ರಪೋಸಲ್ ಬರಂದಿನಕ್ಲಿಗೆ ಪ್ರಪೋಸಲ್ ಬರ್ಪುನಾಡಲ ಅವಲ ಮ್ಯಾನಿಫೆಸ್ಟ್ ಮನ್ಕ್ಲಿ ಪ್ರಪೋಸಲ್ ಬತ್ತಿಲಕ ಆಣು ತೂಯ್ಲಕ ಆಣು ಉಪ್ಪಿಲಕ ಬಕ್ಕ ಕಣ್ಣನಿ ಬಡಿದಿ ನನ್ನಟ್ಟು ರಿಲೇಶನ್ಶಿಪ್ಲ ಆತು ಕರೆಕ್ಟ್ ಉಪ್ಪುಜಿ ಕಣ್ಣನಿಗೆ ಬಡಿದಿಡ ಕೋಪ ಲಡೆ ಹಾಕಿ ಒಂದು ಪುರ ಕೆಲವದ ಇಲ್ಲಡು ಉಪ್ಪು ಮನಸ್ತಾಕ ಒಪ್ಪುಣದ ಸೊ ಅಕ್ಕುಲು ಬಕ್ಕ ಎಂಚಿನಪ್ಪ ಇಲ್ಲಡ್ದ ದಾಣಲು ಒಂಜಿ ಪ್ರಾಬ್ಲಮ್ಸ್ ಇತ್ತನಾಂಡ ಅವು ಪೂರ ಸಾಲ್ವ್ ಆವುಡಂಡ ಈ ಒಂಜಿ ಮ್ಯಾನಿಫೆಸ್ಟ್ ಮಂತ್ ತುಲಿ ಸೊ ಈ ಒಂಜಿ ಮ್ಯಾನಿಫೆಸ್ಟ್ ಮನ್ಪುನಾಗ ನಿಕ್ಕುಲು ಬೇತೆ ನೆಗೆಟಿವ್ ಥಿಂಕ್ ಮನ್ಪರಲ್ಲಿ ಬ್ರಹ್ಮ ಮುಹೂರ್ತಡು ನಿಕ್ಲಿಗೆ ಎಂಚಿನ ವಿಶ್ ಉಂಡುತ್ತುಲ
ಅವೇನು ಮಾತ್ರ ನಿಕುಲು ಥಿಂಕ್ ಮಂತನ ರಿಸಲ್ಟ್ ಟ್ರೂ ಅದಕ್ಕೂ 100% ಸಕ್ಸಸ್ ಹಾಕೊಂಡು. ಸೊ ಫಸ್ಟ್ ನಿಕುಲು ಒಂದು ಗ್ಲಾಸ್ ನೀರು ಪಾಡಲೆ ಐದಕ್ಕ ನಿಕ್ಲೆಗೆ ದಾದ ವಿಷಯ ಉಂಡುತ್ತಿಲ್ಲ ಮೈಂಡೆಡ್ ಅವೇ ನನಗೆ ಜಸ್ಟ್ ಇಂಚನೆ ನೀರಿಡು ತೂಲೆ ನೀರಿಡು ತೂದು ನಿಕ್ಲೆಗೆ ಇಂಚಿನ ಪಡೆಯರುಂಡು ಅವೇನೊಂಜಿ 21 times ಆ ನೀರನ್ನು ತೂದು ಕನ್ನೋಡು ನಿಕ್ಲು ಪಂಡ ನಿಕ್ಲ ಪಾಸಿಟಿವ್ ವೈಬ್ರೇಷನ್ ಆ ನೀರಿಗೆ ಕನ್ನೋಡು ಗೊತ್ತಾಂಡ ನಿಕ್ಲು ಇದು ಸಕ್ಸಸ್ ಆಂಡ ಸಕ್ಸಸ್ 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 ಅಂಚ ಪಂಡದು 21 times ಅವೇನೇ ತೂಪಿನಿ ಅವೇನೇ ತೂದು ಐಡ್ದಕ್ಕ ನೀರು ಪರ್ದಾಡತ ಐಡ್ದ ಕೈತ ಬಗ್ಗೆ ಆಲೋಚನೆ ಮನ್ಪರವಲ್ಲಿ ಮನ್ಪುನದಾದನ ಪಕ್ಕನದಾದನ ಆಲೋಚನೆ ಮನ್ಪರಲ್ಲಿ ಯೂನಿವರ್ಸಿಗೆ ಬುಡ್ದು ಬಡೋಡು ಐಡ್ದಕ ಐತ ಬೇಲೆವು ಮಿರಾಕಲ್ ಟೈಪ್ ಮನ್ಪುನು ಒಂದೊಂದು ಟೆಕ್ನಿಕ್ ಮಂತುಲೆ ದಯಪಂಡ ಒವೇ ಒಂಜಿ ನಿಕ್ಲು ಟೆಕ್ನಿಕ್ ಮನ್ಪುನಾಡಲ್ಲ ಬಿಲಿ ವಿಜ್ಜಿನಾಡ ಮನ್ಪೊಚ್ಚಿ ದಯಮಂತದು ಬಿಲಿ ವಿತ್ತನಾಡ ಆಪುನು ಎಸ್ ಯೂನಿವರ್ಸ್ ಇಂಕ್ಲಿ ಮಿರಾಕಲ್ ಕನಪುನಂದು ಪನ್ಪುನಾಡ ಮಾತ್ರ ಈ ಒಂಜಿ ಟೆಕ್ನಿಕ್ ಮನ್ಪುಲೆ ಬೊಕ್ಕ ನಿಕ್ಲಿಗೆ ಯೂನಿವರ್ಸ್ ಕನೆಕ್ಟ್ ಆತನ ಹೆಜ್ಜ ಬಣ್ಣದಲ್ಲ ಮುರಣಿದಂಜಿ ಲಾಸ್ಟ್ ಟೈಮ್ ಒಂಜಿ ಅನ್ನ ವಿಡಿಯೋಡು ಒಂಜಿ ಜ್ಯುವೆಲ್ ಬಾಕ್ಸ್ದ ತೂಪ ದಿತ್ತೆ ಅಂಚಿನ ಒಂಜಿ ಶನಿವಾರ ನಿಕ್ಲಿ ಕೂಡ ತೂಪವೇನು ಏತು ಜನತ ಮೈಂಡೆಡ್ ಅವು ಪಿಕ್ಚರ್ ಕನಪರ ಏತು ಜನಕ್ಕೆ ತೂಯರ ದಿಕ್ಕುನೊಂದು ಕೂಡ ಟೆಸ್ಟ್ ಮನ್ಪೇನು ಹೆಚ್ಚಿನ ವಿಡಿಯೋ ತೂ ದುಪ್ಪಾಯರು ನಿಕ್ಲ ಒಂಜಿ ಟೆಸ್ಟ್ ಮಲ್ದಿನ. ಸೊ ನಾನು ಸ್ಯಾಟರ್ಡೆ ಕೂಡ ಒಂಜಿ ಆಬ್ಜೆಕ್ಟ್ ಬತ್ತೊಂದು ಬರೋದಿಲ್ಲ ಅವು ನಿಕ್ಲೆದು ವಿದಿನ್ 24 hours ತೂಯರ ತಿಕ್ಕುನ ಒಂದು ತೂಪೆ ಟೆಸ್ಟ್ ಮನ್ಪೆ ಅವು ಸಪೋಸ್ ನಿಕ್ಲೆದು ತೂಯರ ತಿಕ್ಕನ ಎಸ್ ನಿಕ್ಲ ಮ್ಯಾನಿಫೆಸ್ಟ್ ಸಕ್ಸಸ್ ಆತನಂದ ಅರ್ಥ ಯೂನಿವರ್ಸ್ ಕನೆಕ್ಟ್ ಆತನಂದ ಅರ್ಥ ಇನಿ ಥರ್ಸ್ಡೇ ಆತ ಸ್ಯಾಟರ್ಡೆ ಕೂಡ ಬರೋದಿಲ್ಲ ಆಯ್ತು ಒಂಜಿ ಟೆಸ್ಟ್ ಮನ್ಪೋಯ್ತು ಏತು ಜನಕ್ಕೆ ಯೂನಿವರ್ಸ್ ಕನೆಕ್ಟ್ ಆತನ ಬಣ್ಣದು. ಸೊ ಈ ಒಂಜಿ ಟೆಕ್ನಿಕ್ಲ ಮಂತುಲೆ ಏತೋ ಜನತ ಫ್ಯಾಮಿಲಿ ಮಸ್ತ್ ಪ್ರಾಬ್ಲಮ್ಸ್ ಉಪ್ಪುನು ಬೊಕ್ಕ ಎಂಕ್ ಯಾನು ಮ್ಯಾನಿಫೆಸ್ಟ್ ಮನ್ಪುನು ಎನ್ನ ಇಲ್ಲದ ಬಗ್ಗೆ ಎಂಕ್ ಸಕ್ಸಸ್ ಬೋರ್ಡು ಎಂಕ್ ಮನಿ ಬೋರ್ಡು ದೇವಣ್ಣ ಮನಿ ಪಂಡ ಎಂಕ್ ಐಷಾರಾಮಿ ಬೇಕತ್ತೆ ಎನ್ನ ಕಮಿಟ್ಮೆಂಟ್ ಇದು ಬೊಕ್ಕ ಆಶೆ ಪ್ರತಿಯೊರಿಯಾಗ ಉಪ್ಪುನು ಅವು ಬೋರ್ಡು ಒಂದು ಉಪ್ಪುನು ಏರ್ನ ಮಣ್ಣಾಕದತ್ತು ನಮ್ಮ ಬೆಂದಿನ ಕಾಸು ಬೊಕ್ಕಂತ ಯೂನಿವರ್ಸ್ ಮ್ಯಾನಿಫೆಸ್ಟ್ ಮಿರಾಕಲ್ಡು ನಮಕ್ ಬರ್ಪುನು. ಸೊ ಅಂಚ ಬೊಕ್ಕ ಪೋಪುನ ಸಾಧಿ ಸೀದೊಪ್ಪಡು ಸತ್ಯಡುಪ್ಪಡು ಅಪಗ ನಮಕ್ ಗುರುಬಲ ಯೂನಿವರ್ಸ್ ಬೊಕ್ಕ ಒಂದು ಪೂರ ಮ್ಯಾನಿಫೆಸ್ಟದ ನಂಬರ್ ಪೂರ ಲಾ ಆಫ್ ಅಟ್ರಾಕ್ಷನ್ ಪೂರ ನಮಕ್ ಮಿರಾಕಲ್ ಟೈಪ್ಡು ಅವೊಂದು ಪೋಪುಂಡು. ಸೊ ಓ ಪೂರ ಅಸಾಧ್ಯ ಬನ್ಪಿನ ಒಂಜಿ ಉಪ್ಪುಣತ ಅವು ಈ ಒಂಜಿ ನಂಬರ್ಸ್ ಯೂನಿವರ್ಸ್ದ ಪವರ್ ನಿಕ್ಲೆ ಮಿರಾಕಲ್ ಟೈಪ್ ಆವಂದು ಪೋಪುನು ನಿಕ್ಲೆನ ದುಂಬು ತೂವ ನಿತ್ತಿನಕಲು ಐಡ್ದಕ್ಕ ನಿಕ್ಲೆಡ ಆಯ್ ಬಕ್ಕ ತೂಯ್ ಬಕ್ಕ ಅಕ್ಲೆಗೆ ಆಶ್ಚರ್ಯ ಅವಡು ಮೊನ್ನ ಲೈಫ್ ಎಂಚ ಇತ್ತು ಚೇಂಜಸ್ ಬರ್ತನು ಎಂಚ ಮೌಲಿ ಇತ್ತು ಗ್ರೋತ್ ಆಯ್ಲು ಪಟ್ಟದು ಅಕ್ಕುಲೆ ಕ್ವಶನ್ ಮನ್ಪುಡು ಕೊಂಚ ದೋಸೆ ಕೊರ್ರ ಕ್ಯಾಮರಾ ವಿಡಿಯೋ ಎಂಡ್ ಮನ್ಪುನ ಹಿಡ್ಕೊಂಬುಲೆ ಅನ್ಪನ್ಪೇನು ಆಯ್ನ ತೇಟೆ ಮನ್ಪುಲೆ ನಿಕ್ಲೆಗೆ ತೀರು ನಾನು ಒರಿಯ ಒಂಜಿ ಹೆಲ್ಪ್ ಮನ್ಪುಲೆ ಹೆಲ್ಪ್ ಮಂತದು ಅಕ್ಲಂಜಿ ಬ್ಲೆಸ್ಸಿಂಗ್ ದೇತೊಲ್ನೆ ಬೊಕ್ಕ ಶುಕ್ರವಾರ ಪೋನಕಲಂಚಿನಿ ಆಯ್ನಕ್ಕೆ ಸಾಧು ಸಂತೆ ರೂಪಿರ್ತ ಅಕ್ಲಿಗೆ ದಾದ ಒಂಜಿ ಕುರ್ದು ಅಕ್ಲ ಕಾರ್ ಪತ್ತಲಿ ಜಾಸ್ತಿ ದೇವಸ್ಥಾನ ಪೂರ ಉಪ್ಪೇರು ಒಂದು ಉಪ್ಪಿರತ ಜಟಾದಾರಿ ನಕಲು ಪೂರ ಅಕ್ಲ ಪೂರ ಆಶೀರ್ವಾದ ದೇತೊಂಡೆ ಎಡ್ಡೆ ಬೊಕ್ಕ ಕಿನ್ನರ್ ನಕಲು ಉಂಡದ ಕಿನ್ನರ್ ನಕಲು ಅಕುಲೇಲೆತ್ತದ ಬರ್ತದೆ ನಿಕ್ಲೆ ಕಾಯಿನ್ಸ್ ಕೊರ್ನಾರ ಭಾರಿ ಎಡ್ಡೆ ಅವು ಲಕ್ಕಿ ಬೊಕ್ಕ ರೋಡು ಫೆದರ್ ಪಿಕಾಕ್ದ ಫೆದರ್ ತಿಕ್ಕನ ಭಾರಿ ಶುಭ ಸಂಕೇತ ನಡತೊಂದು ಪೋನಗ ಶಂಕ ಕೇಂಡ ಅವು ಶುಭ ಸಂಕೇತ ಯೂನಿವರ್ಸ್ ಪೂರ ಒಂದು ಪೂರ ಕನೆಕ್ಟ್ ಆಪಿನ ಸಿಂಬಲ್ ಅಂಚೆ ನಿಕ್ಲಿಗೆ ಪೆತ್ತ ಬೊಲ್ದುದ ಪೆತ್ತ ತಿಕ್ಕನೆಡ್ಡೆ ಅಂಚಿನ ನಿಕ್ಲಿಗೆ ಒಂದು ಇಲ್ಲಡ ಪ್ರಾಸ್ಪರಿಟಿ ಬರೋಡಾಂಡ ಕೈಕಂಜಿ ಉಂಡದ ಅವೇನೊಂಜಿ ನಾರ್ತ್ ಡೈರೆಕ್ಷನ್ ದಿಲ್ಲಿ ಕೈಕಂಜಿ ಒಂಜಿ ಬರ್ಪುನು ಸ್ಟ್ಯಾಚ್ಯೂ ದೇವನ ಸ್ಟ್ಯಾಂಡರ್ಡ್ಲ ನಾರ್ತ್ ಸೈಡ್ ನಮ್ಮ ದೀಪುನತ ದೇವನ ಸ್ಟ್ಯಾಂಡರ್ಡ್ಲ ದಿಯೋಲಿ ಕೈಕಂಜಿನ
ಸೊ ಅವೆಂದಿಲೆ ಇಲ್ಲಡು ಬೀಸಕ್ ಮೈಂಡ್ ಉಪ್ಪುನು ಬೊಕ ಶುಕ್ರವಾರದ ಆಯ್ನಾತ್ ಒಂದು ಇಲ್ಲಗ ಉಪ್ಪುಲ ಮಂಜದ ಪುಡಿಲ ಪಾಡ್ದು ಇಡೀ ಇಲ್ಲ ನೊರೆಸಲಿ ಪೂರ ರೂಮ್ಸ್ಗೂ ಧೂಪ ಪಾಡೋದು ಬರಲಿ ಆಯ್ನಾತ್ ನೆಗೆಟಿವ್ ಬಲಿಪಾಲಿ ಇಲ್ಲಡ ಪಿದೆ ಬಲಿಪಾಲಿ ಆಯ್ನಾತ್ ಪಾಸಿಟಿವ್ ಕನಲ್ಲಿ ಆಯ್ನಾತ್ ನಾನು ಸುತ್ತ ತುಳಸಿದ ದೈ ನಡ್ಲಿ ಈ ತುಳಸಿದ ದೈ ಇತ್ತಿನ ಹೆಂಚಿನ ನೆಗೆಟಿವ್ ಇತ್ತಿನ ಬರ್ರೆ ಬಿಡ್ತೀವಿ ಪಾಸಿಟಿವ್ ಎನರ್ಜಿ ಕೊಡ್ಕೊಂಡು ಸೊ ಆಯ್ನಾತ್ ಎಡ್ಡೆ ಮನ್ಕ್ಲೆ ಆಯ್ನಾತ್ ಬಾಕಿದಾಗ್ಲೆಲ್ಲ ಹೆಲ್ಪ್ ಮನ್ಕ್ಲೆ ಇಡೀ ಇದು ಮಾಡೋದು ಏನು ವೀಡಿಯೋ ಎಣ್ಣೆ ಅಂತಂದ್ರೆ ದಯವಿಟ್ಟು ನಾ ಎನ್ನ ವೀಡಿಯೋದ ಡ್ಯೂರೇಷನ್ ಜಾಸ್ತಿ ಹೋಗ್ಕೊಂಡು ಪಾಪ ಹೆಚ್ಚಿನಾಗ್ಲಿ ಇಷ್ಟ ಏನ ಲಾಂಗ್ ಒಂದು ಓಕೆ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟ ಅಂಡ ಒಂಜಿ ಲೈಕ್ ಮನ್ಕ್ಲಿ ಶೇರ್ ಮನ್ಕ್ಲಿ ಕಮೆಂಟ್ ಮನ್ಕ್ಲಿ ಅಂಚೆನೆ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಮದ ಪೋಚಿ ವೀಡಿಯೋ ಎಂಡ್ ನನಗೆ ನಮಗೆ ಬರ್ತೀವಲ್ಲ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಅಂತರ್ತಲೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಗಿ ಸೊಲ್ ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.